ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ನವೀನ ಸ್ಪರ್ಶ ಮಾತ್ರೆಗಳ ಸೊಲ್ಮೆಲು ಒಂಜಿ ವಿಶೇಷವಾಯಿನ ಲೇಸಿಗೆ ನಿಕಲಿನ ಮಾತಿರೆಲ್ಲ ಮೋಕ್ಯದ ಉಡಲ್ಡ್ ಅರ್ತಿ ಪಿಡ್ತಿಡಿದುಕೊಂಡಲೆ ಬಂದಲೆ ಕಣ್ಣು ಬುಲಾದು ಲೋಕದ ಬೊಲ್ಪುನು ತೂದು ಈ ಲೋಕದ ಉಸುಲುನು ದೆತ್ತನ್ನು ಏಪ ಪನ್ಪಿಚ್ಚಿನ ಸತ್ಯ ಸಂಗತಿ ನರಮನೆಯ ಗೊತ್ತು ಪುಜಿ ಅವು ಬೆರ್ಮೆರ್ನ ಚಿತ್ತ ಅಂಚನೆ ಆ ಬುಲಾಯಿ ಕಣ್ಣು ಏಪ ಮುಚ್ಚುಡು ಪನ್ಪಿನ ವಿಚಾರಲ ನಂಗೆ ನರಮನೆಯ ಗೊತ್ತುಜಿ ಒಂದು ಪೂರ ದೇವರನ ಲೀಲೆ ಅಂತ ಪನ್ಪ ಬಂದರೆ ಅಂಡ ಭಗವಂತನ ಸೃಷ್ಟಿದ 84 ಲಕ್ಷ ಜೀವರಾಶಿಲೆಡು ಮನುಷ್ಯನ ಜನ್ಮ ಪನ್ಪಿನೋ ಬಾರಿ ಶ್ರೇಷ್ಠವಾಯಿನ ಜನ್ಮ ಬಂದು ನಂಗೆ ಮಾತೆರೆಗಳ ಗೊತ್ತಿತ್ತಿನ ಸಂಗತಿ ಅಂಚಿನಲ್ಪ ನರಮಾನ್ಯದ ಪುಟ್ಟಿನೆಡ್ದು ಬಕ್ಕ ಆ ಬದುಕನ್ನು ಹಾಲು ಮಲ್ಪಂದೆ ಲೋಕಗೂ ಎಡ್ಡೆಗೆ ಬೋಡಾದು ಒಂಜಾತು ಪೊನೆಯೋಡು ಆ ಬದುಕನ್ನು ಸಾರ್ಥಕ ಮಲ್ಪೋಡು ಬಂದು ತೆರೆದಿನಗಳು ಬಂತಿರವಾತರ ಒಂದೇನೆ ಈಶಾವಾಸ್ಯ ಉಪನಿಷತ್ಲ ಪನ್ಕೊಂಡು ಕುರ್ವನ್ನೇವೇಹ ಕರ್ಮಾಣಿ ಜೀಜಿ ವಿಶೇಷತಂ ಸಮಾಹ ಏವಂ ತ್ವಯಿ ನಾಣ್ಯ ತಥೋಸ್ತಿ ನಾ ಲಿಪ್ಯತೆ ಅನ್ನರೇಂದು ಬಾರಿ ಬಂಗೋಡು ನಂಗೆ ನರಮಾನ್ಯನ ಬದುಕು ತೆಗೆದನು ಜನ್ಮ ತೆಗೆದನು ಅವೇನು ಸಾರ್ಥಕ ಮಲ್ತ ನೋಡು ವಿವೇಕಾನಂದರ್ಲ ಒಂದೇನೆ ಬನ್ನಿ ಏರ್ನ ಬದುಕು ಸಾರ್ಥಕ ಪುಂಡ ಅವು ನಿಜವಾಯಿನ ಒಂಜಿ ಬದುಕು ಹಾಪುಂಡು ಖಾಲಿ ಸಾರ್ಥಕ ಮಂಡ ಎಂಚಾ ಪನ್ಪಿನ ಪ್ರಶ್ನೆಲ್ಲ ಬರ್ಕೊಂಡು ನರಮಾನ್ಯದ ಪುಟ್ಟುದು ಖಾಲಿ ಮೂಜು ಪುರ್ತದ ಬಂಜಿ ದಿಂಜಾದು ಜೆತದು ಆ ಬದುಕನ್ನು ಖಾಲಿ ಮಲ್ಪನತ್ತು ಬೇತೆಕಲೆ ಬೋಡಾದು ಒಂಜಾತಿ ಕೆಲಸ ಮಲ್ಪಡು ಸಮಾಜದ ಎಡ್ಡೆಪ್ಪು ಬೋಡಾದು ಪೊನೆಯೋಡು ಐತ ಒಟ್ಟುಗು ನಮ್ಮ ಒಂಜಿ ಪರಂಪರೆಯನ್ನು ದುಂಬುಕೊನೋಡು ಒಂಜಾತ್ ಕಲೆಕುಲುಂಡು ಒಂಜಾತ್ ಸಂಸ್ಕೃತಿಕವಾಯಿನ ಒಂಜಿ ವಿಚಾರಲುಂಡು ಅವನು ಪೂರ ಬುಲೆಪವನಂಚಿತ್ತಿನ ಕೆಲಸ ಮಲ್ತಂಡಲ್ಲ ಅವಲ ಒಂಜಿ ಎಡ್ಡ ಬದುಕಂದು ತೆರೆದಿನಕುಲು ಉಂಪೇರು ಈ ಮಾತ ಸಂಗತಿನ ದಾಯಪನೊಂದುಲ್ಲೆ ಪಂಡ ಇನ್ನು ನಮ್ಮೊಟ್ಟುಗು ಇನಿತ್ತ ಈ ಲೇಸಿಡು ಭಿನ್ನಾದಿಗಡೆ ಒಂಜಿ ವಿಶೇಷವಾಯಿನ ಜನನ ಮೊಟ್ಟುಗುಲೇರು ಅರ್ನ ಬಗೆಟ್ ಪಂಡ್ರೆ ಬೋಡು ನನ್ನ ಸುಮಾರು ಸಂಗತಿಲೇನು ಪನೋಡಾಪುಂಡು ಒಂಜಿ ಕಡೆಟ್ಟು ಈ ನೆಲತ್ತ ಉಸುಲಾಯಿನಂಚಿತ್ತಿನ ಬೆನ್ನಿದ ಬದುಕನ್ನು ಬುಲೆಪ ಒಂದುಲ್ಲೇರು ಐತ ಒಟ್ಟುಗು ನಮ್ಮ ಈ ಕಡಲ ಪೊಡೆಟ್ಟು ಉದಿತ್ತು ಬತ್ತಿನಂಚಿತ್ತಿನ ಒಂಜಿ ಮಮಲ್ಲ ಮಾನಾದಿಗದ ಕಲೆ ಇನ್ನು ಲೋಕಮಾನಾದಿಗಿನ ದತ್ತುಂದಿನಂಚಿತ್ತಿನ ಯಕ್ಷಗಾನದ ಕ್ಷೇತ್ರವನ್ನ ಮಿಂಚ ಒಂದುಲ್ಲೇರು ಐತ ಒಟ್ಟುಗು ಈ ನೆಲತ್ತ ಗೊಬ್ಬು ಕಬಡಿದಂಚಿತ್ತಿನ ಗೊಬ್ಬುಡ್ಲ ಮಲ್ಲ ಸಾಧನೆ ಮಲ್ದಿನಾರು ಐತ ಒಟ್ಟುಗು ಬರವುದ ಬುಲೆಚಿಲಿಡ್ಲ ಮಲ್ಲ ಸಾಧನೆ ಮಲ್ತೊಂದುಪ್ಪುನಾರು ಅರ್ ಬೇತೇರ್ಲತ್ತು ನಮ್ಮ ಈ ನೆಲತ್ತ ಒಂಜಿ ಪೆರ್ಮೆ ತಲಪಾಡಿದ ಸದಾಶಿವ ಆಳ್ವೇರು ಸದಾಶಿವ ಆಳ್ವೇರೆ ನಿಕಲ ಮಾತೆರ ಪರವಾದ ಮೋಕ್ಯದ ಉಡಲ್ಡ್ ಎದುಕೊನೊಂದಲೆ ನಮಸ್ತೆ. ಇರ್ನ ಇಡೀ ಬದುಕದ ಬಗೆಟ್ ಕೇಂದ್ರ ಲೈಟ್ ಸುರುಕಾದ ವೈಯಕ್ತಿಕವಾದ ಎಂಕ್ಲ ಬಾರಿ ಇಷ್ಟದಾದ ಸಂಗತಿದಾದ ಪಂಡ ಬೆನ್ನಿ ಏರು ಬೆನ್ಪೇರು ಅಕುಲೇ ನಿಜವಾದ ಅನ್ನ ಬ್ರಹ್ಮ ಅಂತ ಕುದರ್ ಕೊಡ್ತೇರು ಆ ಬೆನ್ನಿ ನೀನು ಒರಿಪವನ ಕೆಲಸ ಬಂಡ ಮಲ್ಲ ಸವಾಲಂದೆ ಅಂದವನ್ವೆ ಒರಿಪ ಒಂದುಲ್ಲಾರು ಒಂಜಾತು ತೆಲ್ತೊಂದು ನೀರ್ನ ಎದುರುಡುಪ್ನ ತೋಟಲು ಉಪ್ಪರ್ಯಾವು ಕಂಡೋಲು ಉಪ್ಪರ್ಯಾವು ನೆತ್ತ ಬಗೆಟ್ ಉಂಚಿ ಬಾತಾರೆ ಎಂಕಲ್ ಪಂಡ ಎಲ್ಲೆಡು ಪುಟ್ಟದು ಬುಲೆನಗನೆ ಕೃಷಿ ಬದುಕು ಎಂಕಲ್ ನಾವು ಪಂಡ ಎಂಕಲ್ನ ಪೊಪ್ಪ ಆರ್ನ ಬದುಕಿಡಾರ ಜೀವನೋಡು ಕೃಷಿ ಟೈಮ್ ಇತ್ತು ಬತ್ತನಾರು ಪಂಡ ಆ ಕಾಲದ ಗೇಣಿ ಒಕ್ಕೆಲ್ದ ಬದುಕು ಗೊತ್ತುಪ್ಪು ನಮ್ಮ ದುಂಬುಕೆಯಿಂದ ಅಂಚ ಎನ್ನ ಪೊಪ್ಪ ಗೇಣಿಗೆ ಪಂಡ ನ ಅಜ್ಜೇರ್ ಮಲ್ತನ ಭೂಮಿಂದು ಈ ಭೂಮಿಡ ಆರು ಗೇಣಿ ಕೊರ್ದು ಆ ಕಾಲೋಡು ಬೆಂತನಾರ ಅಂಚ ಅದು ಎಂಕುಲು ಪುಟ್ಟದು ಬುಲೆನಗಲ ಎಂಕ್ಲಿಗೆ ದಾದ ಪಂಡ ಆ ಕೃಷಿಯಿಂದ ಬಂದು ನಾವು ಒಗ್ಗುದು ಬೋತು ಎಂಕ್ಲು ಪುಟ್ನಗನೇ ಆ ವಾತಾವರಣನೇ ಬುಲೆ ಒಂದು ಬತ್ತ ಆ ನೇಜಿ ಪಾಡ್ನ ದುಪ್ಪು ಅತಂದಾಂಡ ನನ್ನೈತೆ ಬರ್ಸ ಬರ್ಪುನ ಸೀಸನ್ ಪನ್ನಾಗ ಅಂದು ನಮ್ಮ ಪತ್ತನಾಜಿಗೆ ದುಂಬು ಮತ್ತು ನೇಜಿ ಪಾಡ್ದ ಅವಡು ಅವು ಅಡಿ ನೀರ್ದ ನೇಜಿ ಪಂಡ ಈ ಊರುಡೆಂಕ್ಲಿ ನೀರು ಮತ್ತು ಅದೆಲ್ಲ ಅದು ಕಮ್ಮಿ ಇಜ್ಜಿ ಅಂದು ಅಂಚ ಅದು ಅಡಿ ನೀರ್ದ ನೇಜಿ ಪಾಡ್ದು ಹಿಡಿದು ಬೊಕ್ಕ ನನ್ನ ಬರ್ಸ ಬರ್ರೆ ಕಾಪುನು ಇತ್ತೆ ನಮ್ಮ ಈ ದೊಂಬುಡಿತ್ತು ಲೆಕ್ಕ ನೆಪ ಬರ್ಸ ಬರ್ಪುನು ಬರ್ಸ ಬತ್ತನಿಂದ ಪಂಡಾಗ ಹಿಡಿದು ಬೊಕ್ಕ ಸುರು ಕೃಷಿತ ಬೇಲೆಲು ಅಂಚ ಕೃಷಿತ ಪ್ರತಿಯೊಂದು ಬೇಲೆಲ್ಲ ಅವು ಏರು ಸಾಂಕುನ ಅದುಪ್ಪು ಕೇಕು ಇಪ್ಪುನ ಅದುಪ್ಪು ಒಂದು ಪೂರ ಎಂಕ್ಲೆಗಿ ಗೊಬ್ಬರ ತುಂಬುನ ಗೊಬ್ಬರ ಪಾಡ್ನ ತುಂಡನ್ ಪಾಡ್ನ ಒಂಜಿ ರಡ್ಡಿನತ್ತು ಇಡೀ ವರ್ಷದ 16 ತಿಂಗಳು ಬಂಡ ಆ ಟೈಮ್ ಉಡ ಅಂಚಂಚಿನ ಬೇಲೆಲು ಉಂಡು ಅಂಚದವು ಎಲ್ಲಿ ಹಿಡ್ದಿಂಚಲ್ಲ ಎಂಕ್ಲೆ ಕೃಷಿ ಬದುಕು ಉಗ್ಗುದು ಬೆನ್ನಿಡ ಅಂಚನೆ ಅಂಚಿದ ಇಂಚ ಅವರ ಬಲ್ಲಿ ಇಂಚದ ಅಂಚ ಅವರಲ್ಲಿ ಎದುರ್ದ ಬಲ್ಲಿ ಬಲ್ಲಿ ಆ ಪೊರ್ತುಗಾನಗ ವಾದ ಆವುಡು ಪಂಡ ಆ ಸಮಯಡು ಕಂಡ ಸಾಗುವಳಿ ಜಾಸ್ತಿ ಈ ಪೊರ್ತುಗು ಕಂಡ ಸಾಗುವಳಿ ಅಂತ ಕಮ್ಮಿ
ಮಾತ ತೋಟ ಆತನು ಕಂಡ ಇಜ್ಜ ಪನ್ಪನಕ್ಕೆ ಇಂಕಲ್ನ ಅಣ್ಣೆವರಿ ಒಂಜಿ ಎಲ್ಲಿಡು ಅಂತ ಕಂಡ ದೀತಿರ್ದು ಮುದ ನೆಂಪು. ಸರಿ ಐತ ಒಟ್ಟು ಇರ್ನ ಪನೋಡಾಯಿನ ಮಲ್ಲ ಸಂಗತಿ ದಾದ ಬಂಡ ಯಕ್ಷಗಾನ ನಕ್ಷತ್ರ ಐಟ್ಲ ವಿಶೇಷವಾದ ತಾಳಮದ್ದಳೆಡ ಅರ್ಥಧಾರಿ ಆತ ಒಂದು ಎಂಚ ಶುರು ಬಹುಶಃ ಇರ್ನ ನೆತ್ತೆರಡೆ ಅವು ಬೈದು ನಂದಿ ಅನ್ನೋನ್ವೆ ಖಂಡಿತ ದಯಪಂಡ ಎಂಕಲ್ನ ಇಲ್ಲಡ್ದೇ ಆ ಒಂಜಿ ನೆತ್ತೇರು ಎಂಕಲ್ ದೈತನು ದುಂಬೆ ಪಂಡ ಎಂಕಲ್ನ ಪೊಪ್ಪ ಆನಂದ ಆಳ್ವೇರು ಪಂಡದು ಅರು ಭಾಗವತೇರು ಹವ್ಯಾಸಿಯಾದೇ ಅರು ಒರಿಯೇರು ಪಂಡ ಆ ಸಮಯಡು ಇಂಚಕೆಂಡ ಇತ್ತೇನು ಪಲ್ನ ಲೆಕ್ಕನೆ ಎಣ್ಪ ಮುಡಿಯರಿಗೆ ಏಣಿ ಪೊರೆಲ್ ಪೋಡು ಮುಡಿ ಈತ್ ಮನ್ಪೊಡ್ಡ ಬೇಲೆ ತುಪ್ಪು ಅಂಚ ತುಪ್ಪು ಆವಡಿ ಬೊಕ ಆ ಸಮಯಡು ಅರ ಹವ್ಯಾಸಿಯಾದ ಆ ನಿದ್ರೆ ಕಜ್ಜಿರ್ದ ಆ ರಾತ್ರಿಡು ಊರುಡು ನಡಪನ ಪ್ರತೀ ಒಂಜಿ ಇಲ್ಲಿ ತಾಳ ಮೊದ್ಲಿಲ್ಲ ಪಗ ಅಪರೂಪಡು ಒಂಜಿ ಆಟೋಲು ಐಟ್ ಆರ ಹವ್ಯಾಸಿಯಾದ ಭಾಗವತೇರಾದಿತ್ತೇರು ಅಂಚಾದ ಎಂಕುಲು ಎಲ್ಲೆಪ್ಪುನಗಾರ ಇನ್ನು ಸಾಧಾರಣ ಉಂತ ಒಂದು ಬೈದೇರು ಒಂಜಿ ಹಂತವು ಅಂಡ ಇಲ್ಲಡ್ ಮಾತ್ರ ಎಂಕಲ್ನ ಅಣ್ಣನಕ್ಲೆ ಯಕ್ಷಗಾನ ಕಲ್ಪ ಹೊಂದಿತ್ತೇರು ಅಂದು ಭಾಗವತಿಗೆ ಕಲ್ಪ ಹೊಂದಿತ್ತೇರು ಅಣ್ಣೆ ರತ್ನಾಕರ ಆಳ್ವೇರು ಬಂದ ದಾರ್ಲ ಭಾಗವತೇರು ನಿಜವಾದ ಇನ್ನ ಮೆಗ್ಗ್ಯಾಗ ಪೊಪ್ಪ ಕಲ್ಪತೀರಿ ಆಯ್ ಮಸ್ತ್ ಎಲ್ಲಿ ಅಪಗ ಅಂದ ಆಯ್ ಬೊಕ್ಕ ಯಕ್ಷಗಾನ ಬತ್ತೀನಿ ಎಂಕಲ್ನ ಅಣ್ಣೆವರಿ ಹವ್ಯಾಸಿ ಭಾಗವತಿರದಿತ್ತೆಲ್ಲ ರತ್ನಾಕರ ಆಳ್ವೇರು ಅಂದ ಅಂಚ ಆ ಸಮಯ ಇಲ್ಲಲ್ಲ ಮೊದಲೇ ಆರು ಪೊಪ್ಪ ಬೊಟ್ಟು ಹೊಂದಿತ್ತೇರಿ ಪದ ಪಂಡ್ರೆ ಕಲ್ಪ ಹೊಂದಿತ್ತೇರಿ ಅಂಚಾದ ಭಾಗವತಿಗೆ ಮೊದಲೇ ಸವ್ಯಸಾಚಿ ಕಲಾವಿದ ಹಿಮ್ಮೇಳದ ಮಟ್ಟಿಗೆ ಚೆಂಡೆ ಮದ್ದಳೆ ಭಾಗವತಿಕೆ ಮೂಜಿಲ ಗೊತ್ತಿತ್ತು ಅರ್ಥಧಾರಿಕೆ ಪೊಪ್ಪ ಪಂಡೊಂದಿಜ್ಜಾನು ಅರ್ಥಧಾರಿಕೆ ಇಂಕಲ ದೊಡ್ಡಪ್ಪ ಎತ್ತೇರಿ ಬಂಟಪ್ಪಾಳು ಇರು ಬಂಡದು ಅಂತ ಇಡೀ ಕುಟುಂಬನೇ ಯಕ್ಷಗಾನದ ಇತ್ತನು ಇತ್ತನು ಅಂಚಾದ ಇಂಕ್ಲಿಗೆ ಎಲ್ಲಿ ಪುನಗನೆ ಒಂಜಿನೆಗೆ ಸೇರುನೆಕ್ ದುಂಬೆಂಕ್ ಗಜಮುಖದವಗೆ ಗಣಪಗೆ ಬೊಕ್ಕ ಮುದದಿಂದ ನಿನ್ನ ಪೂರ್ವರಂಗದ ಕೆಲವು ಪದ್ಯಗಳು ಅವು ಪೂರ ಬಾಯ್ಪಾಟ ಬರೋಂದಿತ್ತು ನಿಂಗೆ ಪಂಡ ಎಲ್ಲಿ ಎಡೆ ಕೇಂಡು ಕೇಂಡು ಕೇಂಡದ ಅಭ್ಯಾಸ ಆದಿತ್ತು ಅಪ್ಪಗ ಹೆಚ್ಚಾದ ನಮ್ಮ ತೂಪ ಅಮ್ಮಿರು ಯಕ್ಷಗಾನ ಕಲಾವಿದ ನನ್ನ ಒಂದು ನನ್ನ ದುಂಬಗೊಂದು ಬೊಡ್ಚಿ ಜೋಕುಲೆಗೂ ಬೊಡ್ಚಿ ಬನ್ನಿ ನಕುಲೆಟ ಯಕ್ಷಗಾನ ದತ್ತು ಮಾತಾಕ್ಷೇತ್ರ ಅಂತುಂಡಲ್ಲ ಯಾ ಮಲ್ತಿನೇ ಹೆಂಗ್ ಭಂಗ ಮತ್ತಿನೇ ನಾನು ಎನ್ನ ಜೋಕುಲೆ ಬೊಡ್ಚಿನ್ ಅಂಚೆ ಇರೇಗದಲ್ಲ ಪನ ಅಂತಾರೆ ಎಲ್ಲ ಎಂಕ ಪನೋಡೊಂದಿಜ್ಜವು ದಯಪಂಡ ಎನ್ನ ಪೊಪ್ಪ ಎಂಕ ಯಕ್ಷಗಾನದ ಬಗ್ಗೆ ಎಂಕಲ ಬಂತಿಜೀರಿ ಎಂಕಲ ಪೊಪ್ಪ ಆರು ಉಪ್ಪುನಗಯಾನ ಬಹುಶಃ ಆರು ಜೀವಡಿಪ್ಪುನಗಯಾನ ಒಂಜಿ ಕಲಾವಿದೆ ಆತಿಜವು ಬರೀ ಬೇಜಾರುಂಡೆ ಎಂಕ ಆರು ಎಂಕ್ಲೆಗೆ ಕಲಾವಿದೆ ಆವಡು ಅಂಚ ಪಂಡದ ಆರ್ನೊಂಜಿ ವಿಶೇಷ ಒತ್ತು ಖಂಡಿತ ಇಜ್ಜಾಂಡು ಅಂಚಂದಾರು ಯಕ್ಷಗಾನದ ಬಗ್ಗೆ ನಿರಾಸಕ್ತಿದಲ್ಲ ಇತ್ತನಾರ್ಲಾತ್ ಆರು ಪಂಡ್ ಜಿರಡಲ ಎಂಕ್ಲೆ ಪಲ್ಲೆ ಕಾತನು ದಯ ಪಂಡಾರು ಅರ್ನಾಲಿಗೆ ಮನಿಪಂದೆ ಕುಲ್ಲೊಂದು ಇಜ್ಜಾಂಡು ಇಂಚ ಕುಲ್ಲುಂಡ್ಲಾರು ಕುಲ್ಲೊಂದು ಬೊಟ್ಟು ಅಂತೀರು ಅರ್ನ ಕೈಟ್ ತಾಳ ಉರುಂದು ಅರ್ನಾಲಿಗೆ ಆಲೋಚನೆ ಹೇಳ್ತೊಂದು ಬೊಕ್ಕ ರಾತ್ರಿದ ಪೊರ್ತು ಮತ್ತರಿಗೆ ಒಂಜಿ ಕೊಸಿ ಅಂಡಾರು ಪದ್ಯ ಪಂಡೊಂದಿತ್ತೀರಿ ಆತ ಮಾತ್ರ ಎತ್ತು ನನ್ನತ್ತೆ ಈ ಮರಿಯಲದ ಪೊರ್ತು ಬಂದಾಗ ಆರು ಎಡ್ಡೆ ಬರ್ಸ ಬತ್ತುಂಡ ಮಿನಿ ಒಂದು ಪೂರ ಇಂಕಲ ಗುಡ್ಡೆ ವಾಪಗ ಮಲ್ಲ ಮಲ್ಲ ಗುಡ್ಡೆಲು ಆ ಗುಡ್ಡೆಗೆ ಬರ್ಸಗು ಪೋಯರೆ ಸಾಧ್ಯ ಇಜ್ಜಿಂದನಾಗ ಉಲ ಹಿಡಿದು ಬೂಕು ದಿಪ್ಪುನಾರು ಐಟ್ ತೊರವೆ ರಾಮಾಯಣ ಬೊಕ್ಕ ಜೈಮಿನಿ ಭಾರತ ಇಂದೇನು ಮಾತದೆತ್ತದು ಓದುನಾರು ಅವು ಓದುನಾಗ ಐಕ್ ಹಾರ್ಮನಿ ಬಿಡ್ಚಿ ಇಲ್ಲದ ಮಾಡ ಹಿಡಿದು ಬೂರ್ನತೆ ಬರ್ಸ ಪ್ರಕೃತಿದ ಆ ಬರ್ಸದ ನೀರು ಬೂರ್ನ ಅರೆಗೆ ಶ್ರುತಿ ಎಂಕುಲ ಎನ್ಕೆ ಬೀಗೋರು ಒಂದಿತ್ತ ಅಂಚ ಒಂಜಿ ಶೈಲಿ ಅವಾಗ ವಾಚನದ ಶೈಲಿ ಮಾತ ಎಂಕ್ಲೆಗೆ ಅವು ಇಲ್ಲಿಯಡೆ ಕೆಬಿಟ್ಟು ಕೇಂಡಿದು ಓತುಂಡು ಆ ಶೈಲಿ ಬರಬಹುದು ನಾವು ಅಂಚೆನೆ ಓದೊಂದಿತ್ತೇರೆ ಇಡೀ ಬಾರಿ ಕ್ರಮೊಟ್ಟು ಅಂಚಾದಾರ ಅವ್ಯಕ್ತವಾದ ಎಂಕ್ಲೆಗಾರ ಬೊಡ್ಚಿಂದ ಬಂಡದಾರ ಯಕ್ಷಗಾನ ನಿಕ್ಲು ಪೋಲೆ ಮಗ ಎಂಕ್ಲೇನು ಪ್ರೋತ್ಸಾಹ ಕೊಡ್ತೇರಿ ಅಂಡ ಎಂಕ್ಲೆಗೆ ಅವು ಪರೋಕ್ಷವಾದ ಆಯ್ತಾ ಪರಿಣಾಮ ಬೂರ್ದು ಈ ಯತ್ನೆ ಬಡಿಸೋಡು ವಿಶೇಷವಾದ ಯಕ್ಷಗಾನಕ್ಕೆ ಜತ್ತಾರೆ ಒಂಜಿನ ಟೂಪನೇ ಕೆಲವು ಪದ್ಯ ಬಂತಾರೆ ಬಂಡ ಅಂಚಂದು ನಾನು ಡಿಗ್ರಿ ಆದ ನೀ 2 ವರ್ಷ ಅಂಚಿನ ಕೆಲಸ ಮಲ್ತೊಂದಿತ್ತೆ ಊರುಡೆ ಐದು ಬೊಕ್ಕೊಂಜಿ 2 ವರ್ಷ ಬೆಳಗಾವ್ ಮುಡಿತ್ತೆ ಅಂಚೆನ ಡಿಗ್ರಿ ಕರೀದು ಬೊಕ್ಕಲೊಂಜಿ 5 ವರ್ಷ ಕರಿ ನೀಡಿದ ಬೊಕ್ಕ ಯಾನ್ ಯಕ್ಷಗಾನ ಓದ್ತೀನಿ ಅಂಚಂದು ಯಕ್ಷಗಾನಡು ವೇಷ ಮಲ್ತಿಜಗೆಂಡ ಒಂಜಿ 4-5 ವೇಷ ಮಲ್ತಿದೆ ಅವು ಪಂಡ ಜೋಕ್ಲಾಟಿಗೆ ಮುಲ್ಪ ನಾಟ್ಯಾಭ್ಯಾಸ ಇಂಕ್ಲಿಗೆ ಒಂಜಿ ನಮ್ಮ ಊರದ ದೇವಸ್ಥಾನಡು ದಯಾನಂದ ಪಿಲಿಕೂರು ಬಂಡ ಕೇಂದ್ರ ಅರೆಂಕ್ಲ ಗುರುಕುಲು ಆ ಒಂಜಿ ಕೆಲವು ಕಾರ್ಯಕ್ರಮ ಎಡ್ಡೆ ಎಂಕ್ಲ ಗುರುಕುಲು ಇಂಕ್ಲಿ ಸುರು ಯಕ್ಷಗಾನ ಕಲ್ಪೈನಾರ ಅಂಚ 6 ಎಂಕ್ಲಿಗೆ ಒಂಜಿ 4-5 ಆಟ ಆರ್ನ ಒಂಜಿ ನಿರ್ದೇಶನೋಡು ಆತನ ಉಂಡು ಅವು ಬುಡ್ಡ ಬೇತೆ ಯಕ್ಷಗಾನಗೆ ಏನು 5 ಬೊಕ್ಕ ಬೈದಿನೇ ಇಜ್ಜಿ
ಅವು PUC ಡುಪ್ಪುನಾಗ ಆಯ್ನಿ 5 ಬಕ್ಕ ಡಿಗ್ರಿ ಕರೀದು ಬೊಕ್ಕೊಂಜಿ 4 ವರ್ಷ ಕರೀದು ಯಾನ್ ಯಕ್ಷಗಾನಗೂ ತಾಳಮದ್ದಲೆ ಹಾಸ್ಯ ಕಲಾವಿದರು ಹಾಸ್ಯ ಕಲಾವಿದರು ನಾಟಕ ಕಲಾವಿದರು ಇಟ್ಲ ಪುರಂಜಿ ಇರ್ನ ಬಗ್ಗೆ ಪನೋಡಾಯಿನ ಸಂಗತಿ ದಾದ ಬಂಡ ಅದ್ಭುತವಾದ ಪುರಾಣ ಜ್ಞಾನ ಇತ್ತದ ಅವೇ ಮಲಮಲ್ಲ ಕಲಾವಿದರಿಗದಲ್ಲ ಕಮ್ಮಿ ಇಜ್ಜಾಂದಿ ಲೆಕ್ಕ ಇರ್ ವೃತ್ತಿಪರ ಅತ್ ಹವ್ಯಾಸಿ ಕಲಾವಿದರು ಅಂಡಲ್ಲ ವೃತ್ತಿಪರ ಕಲಾವಿದರೇ ಕಮ್ಮಿ ಇಜ್ಜಾಂದಿ ಲೆಕ್ಕ ಅರ್ಥ ಪನ್ಪರ ಬಂದು ಪುಗರ್ತಾಂಡು ಒಂದು ಒಲ್ಪರ್ದು ಬತ್ತ ನೀ ಪುರಾಣ ಜ್ಞಾನ ಒಂಜಿ ಎಲ್ಲೆಪ್ಪುನಗನೆ ಒಂಜಿ ಆಸಕ್ತಿ ಇಲ್ಲಡ್ಗ ಪುಸ್ತಕಲು ಮತ ಇತ್ತ ಅಂಚದೇನು ಓದುನ ಆಸಕ್ತಿ ಇತ್ತು ಇತ್ತ ಬಂಡ ಎಂಚ ಇರ್ನ ನಮ್ಮೆರಿಗೆ ಅಂಚತಿನ ಆಸಕ್ತಿ ಅಯ್ಯೋ ಪನ್ನಿ ಯಾರಿಗ ಅವು ಆಸಕ್ತಿ ಬಂಡ ಇತ್ತು ಪುಸ್ತಕಲೇನು ಜೈಮಿನಿ ಭಾರತ ಭಾಗವತ ಅಂದೇನು ಮಾತಾರು ಓದುದು ಬೊಕೊಂಜಾನ ವಿಶೇಷ ಪನೋಡು ಬಂಡಾಕಿ ಮೇನ್ ಇರ್ಕೆನ್ನ ವಿಷಯ ಇಡ್ಡಾಂಡ್ ಎಂಕ್ಲ ಇಲ್ಲಡೆ ಒಂಜಿ ವ್ಯಕ್ತಿ ಬರೋಂದಿತ್ತೀರ ಐತಪ್ಪ ಶೆಟ್ರು ಆರು ಒಂಜಿ ಇಂಗ್ಲೀಷ್ ಗಾದೆ ಉಂಡತಿ ನಾಟ್ ಲಿಟ್ರೇಟ್ ಬಟ್ ಎಜುಕೇಟೆಡ್ ಆರು ಬಂಡ ವಿದ್ಯೆ ಅಕ್ಷರಸ್ಥೆ ಅತ್ತೆ ಬಂಡ ಭಾರಿ ಜ್ಞಾನಿಯರು ಯಕ್ಷಗಾನದ ಬಗ್ಗೆ ಇಲ್ಲಡ ಬತ್ತನ ಡಿಸ್ಕಷನ್ ಅವು ಶೇಣಿದಾರ ಲಂಚ ಪಂಡೇರಿ ಸಾಮುಗೆರೆ ಕಿಂಚ ಪಂಡೇರಿ ಆಯ್ಕೆ ತೆಕ್ಕಟ್ಟೆದಾರ ಇಂಚ ಪಂಡೇರಿ ಮತ್ತೆ ಎಂಕ್ಲಿಗೆ ಪನ್ಪುನಾರು ಅಂಚೆ ಯಕ್ಷಗಾನದ ಬಗ್ಗೆ ಅವಡು ಬಾಕಿ ವಿಷಯಗಳ ಬಗ್ಗೆ ಅವಡು ಒಂದು ಎಡ್ಡೆ ಚರ್ಚೆ ಆವಂತು ಎಂಕ್ಲ ಇಲ್ಲಡ ಆರು ಬತ್ತಂಡ ಆರು ದಾದ ಮಲ್ತು ಅಂತೇರಿಕೆಂಡ ಪೊಪ್ಪಡ ಓದ ಒಂದಿತ್ತೇರಿ ಪುಸ್ತಕಲೇನು ಐನೊಂಜಿ ಓದುಗೆ ಇನ್ ಅವ್ರ ಎಡ್ಡೆ ಆತ್ಮೀಯ ಮಿತ್ರೆಯರು ಅಪ್ಪಗ ಎಂಕ್ಲೇದಾನೆ ಒಂದಿತ್ತನಿಗೆಂಡ ಈ ಪುಸ್ತಕ ಓದುನಾರು ಆದಿ ಸೃಷ್ಟಿಯೊಳು ದಿಸಿದರು ದಕ್ಷಾದೇವಿ ಮಲನವ ಪ್ರಜೇಶ್ವರ ರಾಧರಂಬುಜ ಭವನ ಲೀಲಾ ಮಾತ್ರ ಸೂತ್ರದಲ್ಲಿ ಇಂಚ ಈ ಶೈಲಿಡ್ ಓದು ನಾವು ಎಂಕ್ಲೆಗೆ ಅಪ್ಪಗ ಅರ್ಥ ಆಪುಡ ಐನು ಪಿರ ಅರೈನು ಪಂಡೊಂದಿತ್ತೀರು ವಾಚನವಂತದ ಅರ್ಥ ಪಟ್ಟೊಂದಿತ್ತೀರಿ ಅಪ್ಪಗ ಅವು ಎಲ್ಲಿಡೆ ಆ ರೀತಿದ ಒಂಜಿ ವಾಚನ ಅಪ್ಪ ಎಂಕ್ಲೆ ಕೇಂದಾಗ ಅರ್ಥ ಒಂದಿತ್ತು ನಾವು ಆನಿಡ್ದು ಬೊಕ್ಕ ಅವು ಪ್ರೇರಣೆ ಎಂಕಿ ಪುರಾಣದ ಬಗ್ಗೆ ಕಲ್ಪೆರೆ ಓದಿಯರೆ ಐಡ್ದು ಬೊಕ್ಕ ವಿಶೇಷವಾದ ಇರು ಯಾನು ಪನೋಡು ಬಂಡ ಏನನ್ನು ತಿದ್ದನಾರು ಒಂಜಿ ಗುರು ಇಲ್ಲೇರಿ ಎಂಕ್ ಆರು ಎಂಕಲು ಅವಕಾಶ ಕೊರ್ನಾರು ಗುರು ಅತ್ ಉದ್ಯಾವರ ವಾಮನ ಮಾಸ್ತರ್ ಬಂಡದು ಭಾರಿ ಹಿರಿಯ ತಲೆಮಾರು ಅದ್ಭುತ ಜ್ಞಾನಿ ಶ್ರೇಣಿದಾರನ ಶಿಷ್ಯಿ ತೀರ್ದುಂಜ 5 ವರ್ಷ ಆಂಡಾರು ಕೇರಳ ಸರ್ಕಾರದ ವಿದ್ಯಾ ಇಲಾಖೆ ಹಿಡಿತೇರಾರು ಆರು ಏನನ್ನು ಒಂಜಿ ಸರ್ತಿ ಇಂಚೆನೆ ಕೊಲ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರ ಅನ್ನುಂಡು ಅವಲಿಯಾನು ಸುರು ಯಕ್ಷಗಾನದ ಅರ್ಥಧಾರಿಕೆ ಕಲ್ಪೆರೆ ಹೋಗಿತ್ತೆ ಏನ್ ಬಂಡತಿ 5 ವರ್ಷ ಆಡ್ ಡಿಗ್ರಿ ಆದ 5 ವರ್ಷ ಆದ ಸುರು ಎನ್ನ ಕೇಂದ್ರವು ಕೊಲ್ಯ ಮಂದಿರ ಬ್ರಹ್ಮಶ್ರೀ ನಾರಾಯಣ ಮಂದಿರ ಅವಳು ಪೋನಾಗ ಪರ ತರೆಕುಲಗ್ಲು ಅಂಚೆ ಎಂಕುಲು ಮತ ಪಿರಾಪೋದು ಕುಲ್ಲು ನಲ್ಪ ಅರ್ಥದಲ್ಲ ಕೊರಿಯೇರ ಪಗ ಅಂಚ ಅಪರೂಪಡು ಒಂಜಿ ಅರ್ಥ ತಿಕ್ಕೊಂದಿತ್ತೇನು ಲಿಸ್ಟ್ ಇಡ್ ಬರೋಂತು ಅಪಗ ಎನ್ನ ಅರ್ಥ ಕೇಂದ್ರದಾರಿಗೆ ಭಾರಿ ಖುಷಿ ಆಂಡ್ ಆರ್ ಪಂಡೇರಿ ದಬ್ಬ ಈ ಎಂಕ್ಲ ಇಲ್ಲಡೆ ಬಲ ಅರ್ಥಗಾರಿಕೆ ಬಂಡ ಆತು ಸುಲಭದ ಬೇಲೆ ಎತ್ತವು ಇದು ಮಲ್ಲ ಕಾಸಿಗೆ ಬಡದು ಮೀ ಇನ್ನು ಮಲ್ಪ ಏನು ಮಾಡಿದ ಅಂಚೆ ತಪ್ಪುಗರೈ ಪೆರವಲ್ಲಿ ಇರಿಗೆ ಆಸಕ್ತಿ ಉಂಡು ನಿತ್ತಂದಂಡ ಇರೆಂಕಲ ಇಲ್ಲಡೆ ಬಲೆ ಯಾನಿರಿಗೆ ಪಂಡದು ಕೊರ್ಪೇನ್ ಅಂಚ ಯಾನು ಇನಿಕ್ಕಲಾರೇನು ಎನ್ನ ಹೃದಯ ಹಿಡಿದಿದ್ದು ಅರೆಗೆ ಆ ಜಾಗ ಕೊರತೆ ಯಾನಿ ನಿಧಾನ ಎಲ್ಲ ರೆಡ್ ಪಾತೆರು ಎಂದಂಡ ಆರ್ನ ಅನುಗ್ರಹ ಅಂದ್ ಆರು ಒಣಸು ಚಾ ಎಂಕ ಕೊರ್ದು ಎಂಕ ಎಡ್ಡೆ ವಿಷಯಲಿ ತಿರುಪದಿರಿ ಪುರಾಣದ ಬಗ್ಗೆ ಉಪನಿಷತ್ತದ ಬಗ್ಗೆ ಇರಿತೆ ಆರಂಭದ ಒಂಜಿ ಅಂದಿರು ಪಂಡರದಿ ಕುರುವನ್ನೇಹ ಕರ್ಮಾಣಿ ಜಿಜಿ ವಿಶೇಷತ್ ಶತಂ ಸಮ ಇರು ಪನ್ನಗಾರ ಇಂಕ ನೆನೆಪಾಂಡಾರ ಇನ್ನು ಪಾಠ ಮಾಡ್ತಿದ್ದೀರಿ ಅಂಚ ಮಸ್ತ್ ವಿಷಯಲಿ ಇಂಕ ತೆರಿಪಾಯಿನಾರು ಅಂಚ ಅದ ಪುರಾಣದ ಬಗ್ಗೆ ಒಕ್ಕ ಇಂಕ ಸಹಜವಾದ ಒಂಜಿ ಅಳುಕಿತ್ತು ಇಂಚ ಪಂಡ ಘಟಾನುಘಟಿ ಅರ್ಥಧಾರಿನ ಎದುರುಡು ನಮ್ಮ ಪೋದ ಅರ್ಥವು ಕುಲ್ನಾಗ ಅಕ್ಲು ವಾ ಬಗೆಟ್ ಅರ್ಥ ಕೇಣ್ಬೇರು ಐನ್ ಪ್ರಶ್ನೆ ಕೇಣ್ಬೇರು ನಮೈಕ್ ಒಂಜಿ ಸಮರ್ಥನೆ ಕೊರಿಯರೆ ಪೋಂಡ ಅವು ಸರಿಯಾ ತಪ್ಪಂದೆ ನಂಗೆ ಒಂಜಿ ಸಂಶಯ ಪುಣದುಲಿ ಅಪಗೇನ ಆರ್ಡ ಪಂಡೆ ಅನ್ನಂಚ ಇಂಚ ಪಂಡ ಇಂಚ ಆ ಒಂಜಿ ಆ ಪೋಡಿಗೆ ಅಂತ ಇದ್ದನಾರೆ ಎನ್ನ ಗುರುಕುಲು ಐಡ್ದು ಬೊಕ್ಕ ಏನು ಧೈರ್ಯೋಡು ಅರ್ಥ ಬಂಡ್ರೆ ಗೋಯಿನಿ ಅಂಚೆ ಇಂಕ ಈ ಪುರಾಣ ಜ್ಞಾನ ಎಡ್ಡ ಇಟ್ಟು ತಿಕ್ಕಣಿಂಗ್ ಕಾರ್ ಹಿಡ್ದು ಅದು ನವೀನ ಸ್ಪರ್ಶ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ತಾಳಮದ್ದಲೆಗೆ ಬರ್ಕೊಂಡು ಕೊರಗಜ್ಜನ ಬಗ್ಗೆ ಇನ್ನು ಭಾರಿ ಜನ ನಂಬಿರು ವಿಶೇಷವಾದ ಕೊರಗಜ್ಜನ ನೆಟ್ಲ ಪ್ರಸಂಗಡ್ಲ ಇರ್ನ ಅದ್ಭುತವಾದ ಬರೋದು ನೆಚ್ಚಿನ ಕಲ್ಲ ಪಾತೆರ ನೆತ್ತ ಬಗ್ಗೆ ಬಂದ್ಕೊಂಡು ಅವೊಂಜಿ
ಕೊರಗಜ್ಜನೇ ಅನುಗ್ರಹ ಅಂದು ನೋಡತ್ತೆ ದಯಪಂಡ ಎಂಕಲ್ನ ಅಣ್ಣೆ ಒಂಜಿ ಪ್ರಸಂಗ ಬರೆಯಿರು ಸಾಹಿತ್ಯ ಯಾನು ಸೂಡ ಮೇಳವು ಪೋನಿತ್ಯ ಪಗ ಈ ವರ್ಷದತ್ತ ಈಗ ದುಂಬುದ ವರ್ಷದ ಕರಿ ವರ್ಷದ ನೆಟ್ಟು ಹರೀಶ್ ಶೆಟ್ರು ಬಣ್ಣದು ಸೂಡದಾರು ಭಾಗವತಿ ಅಂಚ ಆರೆಡ ಎಂಕುಲು ಪಂಡಂಚಿನ ಒಂಜಿ ಕತೆ ಎಂಕುಲು ಬರೆತ ಅಜ್ಜನ ಕತೆ ಐಕೊಂಜಿ ಪುರ್ಲುದ ಪ್ರಸಂಗ ಸಾಹಿತ್ಯ ಇರು ಮಲ್ತು ಕೊರಡು ಅಂಚ ಆರ ಇನ್ನು ಬರೆಯಿರು ಐಡ್ದು ಬೊಕ್ಕ ಅವು ನಮ್ಮ ತಲಪಾಡಿ ದೇವಸ್ಥಾನಡಿ ಸುರೂತ ಒಂಜಿ ಪ್ರಯೋಗ ಆಡು ಎಂಕಲ್ನ ಅಣ್ಣೆ ರಮೇಶ್ ಆಳ್ವೇರ್ನ ಮುತಾಲಿಕ್ಕಿಡವು ಸೂಡ ಮೇಳದಲ್ಲಿ ಕೂಡ ಆಯ್ನಿ ಐಟ್ ಜಬ್ಬಾರ್ ಸಂಪಾಜೆ ಮತ್ತು ಬೈತೀರ ಮೇಲುಡಿತ್ತೀರ ಅಂಚ ಆನೆಯೇ ಒಂಜಿ ಅದ್ಭುತವಾಯಿನ ಒಂದು ತಿಕ್ಕಣೈಗೆ ಬೊಕ್ಕ ಇಂಚ ಪಂಡ ಯಾನೈನು ಬಾರಿ ಸಮಯ ಹಿಡ್ದು ಅಧ್ಯಯನ ಮಲ್ತೆ ಕೊರಗಜ್ಜನ ಒಂಜಿ ಕತೆ ಪಂಡ ಐಕ ಎರಡು ಮೂಜಿ ಪಾಡ್ದನ ಉಂಡು ಐಟ್ ಸಹಜವಾಯಿನ ಪಾಡ್ದನ ನಿಜವಾಯಿನ ಕತೆ ಓ ಪಂಡದು ಐಟ್ ಕುತ್ತಾರದಕ್ಲು ಒಯ್ನು ಆಧರಿತದಕ್ಲು ಪಾಡ್ದನ ಪನ್ಪೇರ್ತುಲೆ ಐನು ಆಧರಿತದ ಆ ಕಥೆನ ಎಂಕ್ಲು ಬರೆಯಿನಿ ಬೊಕ್ಕ ಕೊರಗಜ್ಜನ ಕತೆಟ್ ಎನ್ನ ಪಾತ್ರ ಕೊರಗಜ್ಜೆ ಮಲ್ತೇನು ಅವು ಮಿತ್ತು ಪುರಿಯರ ಮೇಯ್ನ್ ಒಂಜಿ ಕಾರಣ ಎಂಚಿನ ಪಂಡ ಸಹಜವಾಯಿನ ಪಾಡ್ದನ ಭಾಷೆನೇ ಯಾನೈಟ್ ಬಳಕೆ ಮಲ್ತೆ ಇಂದು ಇನಿ ಆವಡಾಯಿನ ಅಗತ್ಯವಾದ ಆವಡಾಯಿನ ನಮ್ಮ ತಪ್ಪರೆ ಅಂದ್ ದಯಪಂಡ ಎತೋ ತುಳು ಪ್ರಸಂಗುಲು ಇನಿ ಬರ್ಪ ಅಂಡ ಎತೋ ತುಳು ಪ್ರಸಂಗುಲು ಬತ್ತಂಡ್ಲ ಅವು ಒಂಜಿ ಪ್ರೌಢವಾಯಿನ ತುಳುವಾದ ಇನಿ ಒರಿದಿಜ್ಜಿ ವಾ ಸಾಹಿತ್ಯೊಡ್ಲ ಬೈಜ್ಜವು ಈತ ನಮ್ಮ ಕನ್ನಡ ಸಾಹಿತ್ಯ ರಂಗೋಡು ಆ ರಾಮಾಯಣದ ಪಂಪ ರಾಮಾಯಣ ಆ ರಾಮಾಯಣ ಈ ಐತ ಪ್ರೌಢ ಭಾಷೆನ ಬಳಕೆ ಮಲ್ಪ ಈ ತುಳು ಭಾಷೆಡ್ ಈ ಒಂಜಿ ಪಾರ್ದನ ಸಾಹಿತ್ಯ ಬಳಕೆ ಮಲ್ತದ ನಮ್ಮ ಉಪಯೋಗ ಮಲ್ಪುನೋ ಕಮ್ಮಿ ಅಂಚ ಈ ಕೊರಗಜ್ಜನ ಕತೆಟ್ ಏನೈನು ಬಳಕೆ ಮಲ್ತೆ ಅಜ್ಜನ ಸಾಹಿತ್ಯ ಎಂಚ ಉಂಡ ಪಾಡ್ದನಡು ಅವೇನೇ ಬಳಕೆ ಮಲ್ತದ ಇನ್ನು ಕೊರ್ನೆ ಹಿಡ್ದಾದ ಅವು ಎಡ್ಡೆ ಜನಕ್ಲಿಗೆ ಮುಟ್ಟುಣು ಅನ್ನೋದು ಪನೋಲಿ ಅಂಚನೆ ಆಯ್ತು ಒಂದು ಕಡೆ ಕೊರಗಜ್ಜನ ಅಂಡೆ ಬೇತೆ ಹೂ ಪಾತ್ರ ಇರೇ ಬಾರಿ ಖುಷಿ ಕೊಡ್ತೀನಿ ಅಂಚಿತ್ತಿನ ಪಾತ್ರ ಎಂಕ್ ಮಸ್ತ್ ಪಾತ್ರ ಬಾರಿ ಅಂದಾರು ಶನಿ ಕತೆ ಕುಲೇಡಿ ಯಾನು ಮಸ್ತ್ ಪಾತ್ರ ಮಲ್ತದೆ ಐಟೆಂಕ್ ಇಷ್ಟದ ಪಾತ್ರ ವಿಕ್ರಮಾದಿತ್ಯ ಶನಿ ಪಾತ್ರ ಯಾನು ಹೆಚ್ಚಿಗೆ ಆಯ್ಕೆ ಮಲ್ಪೀರಿ ದಯಪಂಡ ಎನ್ನ ಸ್ವರ ಅವು ಅಂದಂದು ಸ್ವರದೇ ಮಿತ್ತು ಪೂರಡೈನ ಪಾತ್ರ ಅಂಚ ಅದು ಹೆಚ್ಚಿಗೆ ಅದೇನು ಶನಿ ಕತೆ ಇಟ್ಕೊಂಡೆ ಎನ್ನ ಶನಿನ ಪಾತ್ರ ಒಪ್ಪುಂಡು ಅವೇ ತವುಟ್ಟು ತುಳುಟು ತುಳುವಾಲ ಬಲಿ ಎಂದ್ರೆ ನಂಜಿ ಪ್ರಸಂಗ ಐಟ್ ಐಟ್ ಯಾನು ಬಲಿನ ಪಾತ್ರ ಹೆಚ್ಚಿಗೆ ಅದು ಮಲ್ಪೆ ವಾಮನನ ಪಾತ್ರ ಬಾರಿ ಅವಕಾಶ ಅಂದ್ ಪಂಡ ಪುರಾಣದ ಬಲಿ ಎತ್ತವು ತುಳುನಾಡದ ಬಲಿಯೇಂದ್ರನ ಪಾಡ್ದನ ಆಧರಿತನ ಒಂಜಿ ಸಾಹಿತ್ಯನು ಕುರಿತಾಯಿನ ಒಂಜಿ ಪ್ರಸಂಗ ಅಂದ್ ದೇವರ ಸ್ವಾಮಿ ಕಾಲದ ಉಲ್ಲಾಯಿ ಇನಿ ಕಾನಗ ನಿನ್ನ ಕಣ್ಣು ಪುಡದು ನೆತ್ತೆರ ಅರಿಯೊಂದುಂಡು ದೇವರೇ ನು ದಾಯಂಚಾನು ಎಂಕ ಅರ್ಥ ಆಪುಜಿ ದೇವರೇ ಎಂಕ್ ತಾಗನ ಬೇನೆ ಎನ್ನ ಜೀವೋಡಿ ಎಂಕ ಅನುಭವಕ್ಕೆ ಬರೊಂದಿಜ್ಜಿ ಎಂಕ್ ಆಯ್ನ ಈ ಕಷ್ಟ ಎಂಕ್ ದಾಲಾತಂದು ಗೊತ್ತಾವೊಂದುಂಡು ದಾಯಿಗೆ ನಿನ್ನ ಕನ್ನಡಿ ನೆತ್ತೆರು ಬರೊಂದುಂಡು ಒಂದು ಪನ್ಪುನ ಸತ್ಯ ಎಂಕ್ ತೆರಿಡು ಸ್ವಾಮಿ ಅಪ್ಪಗ ಆತ ಜನ ಹಕ್ಕಲು ಹಾಕನ ಪೆಟ್ಟನು ಎಂಕ ಬೂರಂದ ಲೆಕ್ಕ ಸ್ವಾಮಿ ನಿನ್ನ ಮೇಲಿಗೆ ಬೂರ್ಪ ಉಂಡ ಬೇತೆ ಏರಾಣ್ಲ ನರಮಾನ್ಯ ಐನೆ ಒರಿಯರೆ ಸಾಧ್ಯ ಜಾನೆ ಆ ನಮುನೆದ ಪೆಟ್ಟು ಬೂರ್ದು ಕಣ್ಣಿಡು ಕನ ನೀರಿಂದ ಪನ್ಪುನವು ಮಾಜಿದು ಪೋದು ಕಣ್ಣಿಡು ನೀರು ಪೋದು ನೆಪ್ಟೆರರಿಯುಣಂಚಿನಾತ ಪೆಟ್ಟಿನಿ ಅನ ತಿಂತೆಂದು ಪನ್ಪುನ ಸ್ಪಷ್ಟ ಅಂಡು ಸ್ವಾಮಿ ಇನಿ ಕಾನಗ ಎನ್ನ ಬೇನೆನ ಪೂರ ತಾಂಗೊಂದು ಈ ಆ ಪೆಟ್ಟಿನ ತಿನ್ನನ ಸ್ವಾಮಿ ಬಲ್ಲಿ ಬಲ್ಲಿ ಎನಲೆ ಕಂತನ ಸಾರ ಮುಂದೆ ಬರುವೆರಿ ಎಂಕಾಂಡಲ ಈ ಕಷ್ಟ ಅಂದ ಪಂಡ ಎಂಕ ಒರಿಯಾಗ ಆಂಡ ಲೋಕ ತೋಡಾಯಿನ ಅಗತ್ಯ ನಿಕ್ಕೊಂಡು ದೇವರೇ ಎನಲೆ ಕಂತನ ಸಾರ ಮಂದೆ ಬತ್ತದೆ ನಿನ್ನ ಕಾರ ಮುದೆಲ್ಡು ಕೈ ಮುಗಿಯರಿಂದ ಆಂಡ ಅಕ್ಲೆಗೆ ಬತ್ತನಂಚಿನ ಕಷ್ಟವನ್ನು ಕಳೆಯರೆಗೆ ಬೋಡಾದು ಮಿಕ್ಕ ಕಣ್ಣು ಬೋಡು ದೇವರೇ ಎಂಕ ಒರಿಯನ ಕಣ್ಣು ಪೋಣುಂದಾಂಡ ಸಾರ ಜನಕ್ಕೆ ಉಪಕಾರ ಆಪುಣ ನಿನ್ನ ಕಣ್ಣು ಅವು ಪೋಣುಂದಾಂಡ ಒಂದು ಮಲ್ಲೆತ್ತ ಸ್ವಾಮಿ ಅವು ಮಲ್ಲೆ ಬುಡೇ ಆಡೆಗೆ ಇಂಚೇನೆ ಯಾನು ಬುಡ್ಪುಣಂಚಿನ ಕ್ರಮನೇ ಇಜ್ಜಿ ಎನ್ನ ಕಣ್ಣನ್ನು ದೆತ್ತದು ಇನ್ನ ಈ ಕಣ್ಣಿಗೆ ಯಾನು ದೀವೊಡೆ ಚಾದು ಈ ಸೂರ್ಯನು ದೆತ್ತದೆ ಈ ಪಗರಿಡು ಎನ್ನ ಕಣ್ಣಿಗೆ ಒಂದು ದಾದ ತೋಜೊಂದುಂಡು ಒಂಜಿ ಕಣ್ಣನು ಯಾನು ಪತ್ತ ಎಂದಾಂಡ ಪಿರೊಂಜಿ ಕಣ್ಣಿಡು ನೆತ್ತರ ಅರಿಯೊಂದುಂಡು ದೇವರೇ ಈರೆಗೆ
ಎನ್ನ ಕಣ್ಣು ನೆತ್ತೆರ ಅರಿವೊಂದಾಂಡ ಪಿರೊಂಜಿ ಕಣ್ಣಲ ಬೋಡೊಂದು ಪಂಡದೀರಿ ಕೇಣೊಂದುಲ್ಲರೆಂದು ಸ್ಪಷ್ಟ ಸ್ವಾಮಿ ವಾ ಕಾರಣಗಳ ಎನ್ನ ಅಂದ ಪಂಡದಿ ಯಾನು ಒಯ್ಯಿಲ್ಲಗೆ ರೆಪುನಾಯತ್ತು ಅಂಚಂದು ಈ ಪೊರ್ತುಡು ಇರ್ನ ರಡ್ಡನೆ ಕಣ್ಣಿಡ್ದು ನೆತ್ತೆರು ಬರ್ಪುಣುಂದಾಂಡ ಎನ್ನ ಕಣ್ಣಿನ ಇರಿಗೆ ಕೊರ್ಪೆ ದೇವರೆ ಎಂಕ ಕಣ್ಣೆಜ್ಜಿಡ್ಲ ಮಲ್ಲೆಜ್ಜಿ ಏನನ್ನ ಕಾಪುನಾರು ಇರು ಅಂಚಾದು ಎನ್ನ ಪಿರೊಂಜಿ ಕಣ್ಣಲ್ನ ಇರೆಗೆ ಕೊರ್ಪೆ ಅಂಡ ವಾನಮನೆಡು ಕೊರಡು ಎಂಕ ಅರ್ಥಾಪುಜಿ ಯಾನು ಇರೆಗೆ ಕಣ್ಣು ಕೊರಡುಂದಾಂಡ ಎನ್ನ ಕಣ್ಣು ತೋಜಂದನ ಪರಿಸ್ಥಿತಿ ಇರೆಗೆ ಕಣ್ಣು ಕೊರಿಯರೆಂ ಕಾಪುಜಿ ಸ್ವಾಮಿ ಅಂಚಾದು ಎನ್ನ ದತ್ತ ಕಾರಣ ಈರೆ ಕಣ್ಣಿಗೆ ಗುರ್ತಗುಂದು ದೀದು ಐಡ್ದು ಬೊಕ್ಕ ಎನ್ನ ಕಣ್ಣನ್ನು ದೆತ್ತದು ಈರೆಗೆ ಕೊರ್ಪೆ ದೇವರೆ. ಯಕ್ಷಗಾನ ಕಲಾವಿದರಿಗೆ ವಿಶೇಷವಾದ ದೇಪಂಡ ಉಪ್ಪುನವು ರಾತ್ರಿಗೆ ಅಂಚಿತ್ರ ಆ ಕ್ಷೇತ್ರಡು ಬುಲೆವುಡಂದಂಡ ಇಲ್ಲದ ಕಲ ವಿಶೇಷವಾದ ಮದ್ಮೇಲೆ ಹಿಡಿದಕ್ಕ ಬಡಿದ ಜೋಕುಲ್ನ ಅಕಲ ಸಾಕಾರ ಖಂಡಿತವಾದ್ಲ ಬೋಡು ಇರು ಈ ಮಟ್ಟಕ್ಕೆ ಬುಲೆವುಡಂದಂಡ ಇರ್ನ ಯಜಮಾನ್ ಪರ್ಯಾವ ಜೋಕುಲ್ ಬಾಲೆ ಘೋಷವರ್ತಿಪ್ಪುನು ಅಂದು ಅಕಲ ಎಂಚ ಸಾಕಾರ ಉಂಟು ತುಂಬುಡ್ದಿಂಚಲ ಇಂಕ್ ಮಸ್ತ್ ಆವಿಷಯಡ್ ಯಾನೊಂಜಿ ಅದೃಷ್ಟಶಾಲಿಂದು ಪನೋಡು ದುಂಬು ಎನ್ನ ಅಮ್ಮ ಎಲ್ಲಿ ಅಪ್ಪನಾಗ ಇಂಚ ಪಂಡಾರು ಒಲ ಓದೊಂದು ಇತ್ತೆಡ ಆರು ಬಾಕಿಲ್ದೆತ್ತು ತೂಪೇರು ಬಸ್ ಸುರುಟು ಆ ವಿಷಯ ಗಂಭೀರವಾಯಿನ ವಿಷಯ ಅಂದಂಡ್ಲ ಪನೋಡಂಡ ಓದೊಂದು ಇತ್ತಂದಂಡ ಪಿರ ಬಾಕಿಲ್ ಬಂದು ಅಂತ ಲಕ್ಕಿ ಬಕ್ಕ ಅಂತೀರಿ ಅಂಡ್ ಆ ರೀತಿ ಸಾಕಾರ ಇತ್ತು ನಿಂಗೆ ಮದ್ಮೇಲೆ ಹಿಡಿದು ಬಕ್ಕಲ್ಲ ಅಂಚೆ ನಿನ್ನ ಯಜಮಾನ್ದಿ ಅನಿತಾಳು ಅಲ್ಲ ಮಸ್ತ್ ಸಾಕಾರ ಕೊಡ್ತಾಳೆ ದಯಪಂಡ ಈ ಹಳ್ಳಿ ಪ್ರದೇಶ ನಮ್ಮ ರಾತ್ರಿ ಎಲ್ಲ ಉಡ್ದು ಪೋಡಾಪುಂಡು ಬೊಕ್ಕ ನಮ್ಮ ಯಕ್ಷಗಾನಂದ ಪಂಡಿ ಬೊಕ್ಕ ನಮ್ಮ ಆ ಒತ್ತಡ ಬತ್ತದು ಉಪ್ಪುವ ಆ ಪೊರ್ತುಡ್ ನಂಗೆ ಕೈನೊಂಜಿ ಆ ಒತ್ತಡ ಗೊತ್ತಾವಂದ ಲೆಕ್ಕ ಮಲ್ಪುನ ಆ ಇಲ್ಲದ ವ್ಯವಸ್ಥೆಗೆ ಒಗ್ಗುದು ಖಂಡಿತ ಅಲ್ಲ ಸಾಕಾರ ಮಸ್ತ್ ಉಂಡು ಪನೋಡು ಅಂಜನೆ ಇಂಥ ಯಕ್ಷಗಾನ ತಾಳಮದ್ದಳೆ ಕ್ಷೇತ್ರಗಳು ನೀರು ಏತು ಒತ್ತನವರ ಗೊತ್ತು ಕೆಲವು ಕಡೆ ಟಾಪಿನ ಉಂಡು ಊರಿ ಕಲಾವಿದನು ಕೊಡೋರಿ ಕಲಾವಿದೆ ಪಾತೆರಡೆ ಊಂದು ದೀಪಿನ ಅಂಜನ ನಾನು ತಿರ್ತು ಮಲ್ಪನ ಅಂಚಿತ್ತಿನ ಅನುಭವಲಿರಿಗೆ ಆತನೆ ಅತ್ತ ನನ್ನ ಐತ ಬಗೆಟಿರ್ನ ಅನುಭವ ವಿಚಾರದ ಅದೇ ಮಸ್ತ್ ಆತನು ತಾಳಮದ್ದಳೆಂದು ಪಂಡಿ ಬೊಕ್ಕ ಅಂಚೆನೆ ಒಂಜಿ ರೀತಿಯ ಸ್ಪರ್ಧೆನೆ ಅನ್ನಂದು ಬಹುಶಃ ಇನ್ನೀ ಒಂದು ಇತ್ತದ ದಿನಕ್ಲೇಡು ಅಂತೆ ಕಡಿಮೆ ಅಂತ ತೋಜುಂಡು ಒಂಚೂರು ಕಲಾವಿದರು ಅಂತೆ ಒಗ್ಗೋಣ್ವೇರಿ ಅಂಡ ಒಂತೆ ಕೆಲವು ಕಡೆ ಟೀ ನಿಕ್ಕಲ ಉಂಡವು ದಯಪಂಡ ಬುಲೆ ಮಿತ್ತು ಬೋಡು ಪಂಡ ವಾ ಬಗೆಟ್ ಅಂಡಲ ಬೊಕ್ಕೊರಿಯನ ಎದುರುಡಿಯಾನ ಎಲ್ಲಿ ಅಂದ ಎರವಲ್ಲಿ ಒರೆ ಕಲಾವಿದೆ ಮಿತ್ತು ತೋಜಿನ ಪಂದಿಗೆ ಆಯ್ದು ಒಂಜಿ ಮುಟ್ಟಿಯಾನ ಮಿತ್ತಂದ ಮಾತ್ರ ಖಂಡಿತ ಬೇಡ್ದು ಒಂಚೂರು ಎಡ್ಡೆಲ್ಲ ಅಂತ ತೋಜುನು ಐಕ್ ಮಾಡದ ಈ ಪ್ರಯತ್ನ ಒಂದೇ ಪುಂಡು ಅಂಚಿನ ಅನುಭವಲು ಮಸ್ತ್ ಆತಂಡು ಅಂಡ ಎನ್ನ ಗುರುಕುಲ್ನ ಅನುಗ್ರಹ ಒಟ್ಟು ಏನ ಏನು ಧೈರ್ಯೋಡು ಪನ್ಪೆ ಯಾನ ಏನು ಸುರುಕು ಮಸ್ತ್ ಐಟ್ ಅನುಭವಿತದ ಬೇಜಾರ್ಲ ಆತನುಂಡು ಅಂಡ್ ಅವೇನೇ ಏನು ಸವಾಲಾದ್ಲದೆ ತೊಂಡೆ ಖಂಡಿತ ಏಪಲ ಅಂಚಿನ ವಿಚಾರಲು ಸವಾಲಾದ್ದೆ ತೊನ್ನೆ ಮಾತ್ರ ಅಂಚಾದ ಸವಾಲಾದದೆ ತೊನ್ನೆಡ್ದೆ ಐದು ಪಕ್ಕ ಅಡಿ ಮೇಲೆ ಬೂರ್ದಾಂಡಲ ಕ್ಷೇತ್ರೋಡು ಜನಕ್ಕುಳ್ನ ಬಾಯಿಡ್ದು ಅಂದಂದು ಪನ್ಪಾದೆ ಆ ದೇವರನ್ನ ಅನುಗ್ರಹ ಹೊಡು ಇನ್ನು ಒಂಜಿ ಕಲಾವಿದನ ಸಾಳು ಅಂತದೆ ಎಂದು ಪನ್ನುಲ್ಲಿ ಆತಿ ಅತ್ತ ಪ್ರಶ್ನೆ ಕೂಡ ಜೀರಡ ಅವ್ರಿಗೆ ಹೊಸ ಕಲಾವಿದೆ ಬಾರಿ ಆಸೆ ಉಪ್ಪೆ ಬಾರಿ ಉಮೇದುಡು ಉಪ್ಪೆ ಯಾನಂಜಿ ಈ ಕ್ಷೇತ್ರ ಬುಲೆವುಡು ಅಂಚಿನ ಕಲೆ ತರ್ಪುನ ವಿಚಾರನು ಖಂಡಿತ ಬುಲೆದಿನ ಕಲಾವಿದರ್ನಕುಲು ದಯಪಂಡ ಇನ್ನಿತ ದಿನೊಟ್ಟು ಯಕ್ಷಗಾನ ಕಲಾವಿದರದ ಇಟ್ಲ ತಾಳಮದ್ದಳೆದ ಕ್ಷೇತ್ರಗೂ ಜೋಕುಲ್ ಜವಣೆರ ಆಸಕ್ತಿರ ಅದು ಉಪ್ಪುನೇ ಬಾರಿ ಕಮ್ಮಿ ತೋಜು ಅಂಚಿನಲ್ಲಿ ಪೇರಾಂಡವ್ರಿ ಆಸಕ್ತಿರ ಅದು ಬರ್ಪೆರಡ ಅಕ್ಲಿನ್ ತರ್ಪುನವು ತಪ್ಪು ಕೆಲಸ ಕೆಲಸ ಆವುಡು ದಯಪಂಡ ಇತ ಒಂಜಿ ತಾಳ ಮದ್ಲೇಡೋರು ಎದುರು ಅರ್ಥದಾರಿ ಪಾತೆರ ಒಂದು ಉಪ್ಪು ನಂಗೆ ಗೊತ್ತುಪ್ಪು ನಾಯರದ ಕೆಲವು ತಪ್ಪಾಪುಂಡ ಪಾತೆರನ ತಪ್ಪು ಉಪ್ಪು ಅವು ತಪ್ಪ ಅಂದಿಡ್ಲ ಅಯ್ಯನ ಅಲ್ಪ ಆ ತಪ್ಪುನು ಬತ್ತದ ఆయన ಉರ್ದುನತ್ತು ఆయన ಬೊಕ್ಕ ಬೊಡಂಡ ಉಲಾಯಿಲಿ ಎತ್ತದ ಬೊಡ್ಡ ರಡ್ಡು ನೇರೊಲಿ ಜೋರು ಮಲ್ಪೊಲಿ ಆ ಜಾಗಡವು ತಪ್ಪ ಆಂಡಲ ನಮ್ಮ ఆయన ಒಂಜಿ ಸಮರ್ಥನೆ ಮಲ್ತೊಂದು ಪೋಡು ಹೊಸ ಕಲಾವಿದೆ ಬೊಲ್ಚಿವೆ ಅಂದ ಪೋಡಿವೇರಿ ಅವರ ಅಂಚೆ ಆತ ಜನತ ಎದುರುಡೊಂಜಿ ಅಪಮಾನ ಅಂಡ ಏರೆಗಳ ಮಾನಸಿಕವಾದ ಒಂಜಿ ಬೇಜಾರಾಪುಂಡು ಐಕ್ ಅವಕಾಶ ಕೊರ್ರೆ ಬಲ್ಲಿ ಬಂದ್ಪುನಿ ಅಂತ ನವೀನ ಸ್ಪರ್ಶ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಎರಡು ಎಕಡೆ ಕೇಂಡೆ ಅದ್ಭುತವಾದ ಪುರಾಣ ಜ್ಞಾನ ಇನಿ ಕೆಲವೇ ಕಲಾವಿದರು
ವಿಶೇಷವಾಗಿ ಅಧ್ಯಯನದ ಕೊರತೆ ಪರೆ ಓಲೋಲು ಪಾತಿರ್ನೆಲ್ಲ ತೂಪ ಅಂದು ನೆತ್ತ ಬಗೆಟ್ ಖಂಡಿತ ಯಕ್ಷಗಾನಂದ ಪನ್ಪುನ ಕಲೆನೇ ಪುರಾಣಗೂ ಸಂಬಂಧಿಸಾಯಿನ ಒಂಜಿ ಕಲೆ ಐಕ್ಯ ಉರ್ಗುಲ್ಲ ಒಂಬಿಲ್ಲ ಇದೇ ಪ್ರಯತ್ನ ಆವಾಡಿ ಅಂದು ಅಂಚಾದು ಸುರುವಾದ ಅಧ್ಯಯನ ಭಾರಿ ಮುಖ್ಯ ಅದಕ್ಕೆ ಪಂಡ ಯಕ್ಷಗಾನ ಪಂಡ ಒಂಜಿ ಬಯಲಾಟ ಪಂಡ ಆಂಗಿಕ ವಾಚಿಕ ಆಹಾರ್ಯ ಮಾತಲ ಉಂಡೈಟ್ ಅವೆಟ್ಟು ಈ ವಾಚಿಕ ಅಂದ ಪನ್ಪುನವು ಐಟ್ ಎಡ್ಡೆ ಪುರಾಣ ಜ್ಞಾನ ನಂಗೆ ಗೊತ್ತುಬೋಡು ಪಂಡ ವಾ ಕಥೆನ ಒಲ್ತು ಬೈದಿಲು ಒಂಜೊಂಜಿ ಕತೆ ಒಂಜೊಂಜಿ ಪುರಾಣಡು ಒಂಜೊಂಜಿ ಬಗೆಟ್ ಉಪ್ಪುಂಡು ಆಯ್ತ ಪೂರ ಅನುಭವ ಒಂಜಿ ಕಲಾವಿದಾಗ ಬೋಡು ಅಂಚ ಇತ್ತಂಡ ಮಾತ್ರ ಆಯ್ತ ಒಂಜಿ ಸಮರ್ಥನೆ ಆ ಕಥೆತ ಒಂಜಿ ಬೋಧೆ ಎಂದು ಬಂದ್ಪುಣ ಜನಕ್ಕುಲೆ ತಿಕ್ಕಾವನಿಕ್ ಒಂಜಿ ಕಲಾವಿದ ರಂಗುಡು ಪೊರ್ಮುಂಡವು ಸರಿಯಾದ ತಿಕ್ಕೇರೆ ಸಾಧ್ಯ ಆಪುಂಡು ಇಜ್ಜಿಂದಾಂಡ ಅರ್ಧಂಬರ್ಧ ಬೈಪದ ಬಾಡ್ಲೆಕ್ಕ ಆಪುಂಡು ಅಂಚ ಅದು ಆಳವೈನ ಅಧ್ಯಯನ ಖಂಡಿತ ಬೋಡು ಐಕೆ ಪೂರಕವಾದ ಈ ಅಧ್ಯಯನ ಇತ್ತು ನನ್ನ ಕೆಲವು ಸರ್ತಿ ಕೆಲವು ಕಲಾವಿದರು ರಾವಣಲ್ಲ ಕಥಾ ನಾಯಕಿ ಅದು ಮಲ್ಪೇರು ಅದನ್ನ ಕೌರವನ್ನ ತೂಪಿನಾಗ ಕೌರವನ ತೆಡ್ಡೆ ಜನ ಕುಡೋರಿ ಇರ್ಲಜ್ಜಿ ಅಂದ ಪಂಡ ಅವ ಆಯನ ಒಂಜಿ ಸಾಮರ್ಥ್ಯ ವಾ ದೃಷ್ಟಿಯಂತೆ ಸೃಷ್ಟಿ ಒಂಜಿ ಪಾತೆರಂಡಂತೆ ಅಂಚ ರಾವಣನ ವ್ಯಕ್ತಿತ್ವನು ಆಳವಾದ ತುಯಿನ ತೀರ್ ಪನ್ನೆಕ್ ಪನ್ಯಾನ್ ಒಂಜಿ ರಾವಣೆ ಏರು ರಾವಣೆ ಮಂಡೋದರಿನ ಕಂಡನಿ ಕೈಕಸೆನ ಮಗೆ ಕೈಕಸೆನ ಮಗೆ ಎಂದೇ ನಮ್ಮ ಪನ್ಪ ಅಪಗಂಡ ಪೂರ್ವ ಹಿನ್ನೆಲೆ ನಮ್ಮ ತಿರಿನಾಗ ಏರು ಅಕಲ್ ವೈಕುಂಠೊಡ್ರಡಿ ಜನ ಇತ್ತನ ಅಕಲ್ ದ್ವಾರಪಾಲಕೇರು ಜಯ ವಿಜಯರು ಅದಿತ್ತೇರು ಅಪಗ ಆ ಮೂಲ ರೂಪೊಡಕ್ಲೇನು ತೂನಾಗ ಆ ಅಕಲ್ ನಿಜವಾದ ಅಂಡ ಆ ವಿಷ್ಣು ಲೋಕೊಡಿತ್ತನ ಅಕಲ್ ಖಂಡಿತ ಅಕಲ್ನ ಶಾಪವನ್ನು ಕಳೆಯರೆ ಬಿಡೋದು ಭೂಮಿಗೆ ಬತ್ತನ ಅಕಲ್ ಮೂಜಿ ಜನ್ಮ ಅಂದು ನೂತೆ ಒಂಜಿ ಐತ ಇಲ್ಲೇ ಹಿನ್ನೆಲೆ ಅಂಪನ್ನೆ ರಾವಣೆ ಬಂಡ ಏರು ನಡೆಬೋಡು ನಮ್ಮ ಅಲ್ತು ತೂನಾಗ ಆ ರಾವಣನ ಸಮರ್ಥನೆ ಮಲ್ತದು ಉದಾಹರಣೆಗೆ ರಾವಣೆ ಒಂಜಿ ಎಡ್ಡೆ ವ್ಯಕ್ತಿ ಅದು ಓಲ್ ತೋಚುವಿಕೆಂಡ ಆ ರಾವಣ ಅಂತರಂಗ ಅನ್ನೊಂಜಿ ಪ್ರಸಂಗ ಬರ್ಪುಂಡು ಖಂಡಿತ ಅವಳು ಲಾಲಿಸು ಮಯತನುಜಿ ಎಂದು ಬಂಡದು ಮಂಡೋದರಿ ಆಯನ ಬೊಡೆದಿಡಾಯಿ ಪನ್ಪುನ ಒಂಜಿ ಭಾಗ ಉಂಡು ಅವಳು ರಾವಣೆ ಹೀರೋ ಅದು ತೋಜಿರೆ ಸಾಧ್ಯ ಉಂಡು ಅತ್ತಡ ಅತಿಕಾಯ ಕಾಳ ಗೊಡೆ ಸಮ ಆ ರಾವಣನ ವ್ಯಕ್ತಿತ್ವ ಆಗ ಆಳವಾದ ಗೊತ್ತಿತ್ತಂಡ ಪುರಾಣ ಜ್ಞಾನ ಆಗ ಇತ್ತಂಡ ಇಡೀ ಕಥೆ ರಾವಣನ ಗೊತ್ತಿತ್ತಂಡ ಆಗ ಖಂಡಿತ ಆ ಪಾತ್ರುಡು ರಾವಣನ ಒಂಜಿ ಎಡ್ಡೆ ಬುಳೆಪ್ಪ ತೋಜಾರೆ ಆಪುಂಡು ಆ ಪಾತ್ರ ನಿರ್ವಹಣೆ ಪಾತ್ರ ಪೋಷಣೆ ಅಂದ ನಮ್ಮ ಬಲ್ಪ ಖಂಡಿತ ಇರು ಒಂಜಿ ಕಡೆಟ್ಟು ಬೆನ್ನಿದ ಬೇರೆದಾರ ಮಣ್ಣಿನ ಮಕ್ಕಳು ನಾವು ಅಂತ ಒಕ್ಕೊಂಜೆರಡು ಯಕ್ಷಗಾನ ಕಲಾವಿದರು ಐತ ಒಟ್ಟಿಗೂ ಸಾಹಿತಿಲ ಅಂದು ಶಾಲೆ ಕಾಲೇಜು ಕಲ್ಪನಾ ಕೊಡ್ತಾರೆ ಬರೆಯುವಂತಾರೆ ಒಂಜೆಡ್ಡೆ ಬೂಕುಲ ಬರೀತಾರೆ ಆರ್ಷೇಯ ಪದ್ಧತಿಯ ಬಗ್ಗೆ ಭಾರತೀಯ ಚಿಂತನೆ ವಿಧಾನ ಒಂದೇ ಬಗ್ಗೆ ಇರ್ನ ಸಾಹಿತ್ಯದ ಕ್ಷೇತ್ರದ ಬಗ್ಗೆ ಯಾನಿ ಎಲ್ಲೆಡೆ ಭಾರಿ ಸಾಹಿತ್ಯ ಈ ಕವನ ಅವೆಟ್ಲ ಈ ಕುವೆಂಪು ನಂಚಿನರ್ನ ಎಡ್ಡೆ ಕವಿತೆಲು ಅದುಂಬುದ ಕವಿನಕಲ್ನ ಅವೇನು ಮತ್ತು ಭಾರಿ ಆಸಕ್ತಿ ಇಡು ಓದುನಯ್ಯ ಅಂಚ ಅದು ಕಾಲೇಜಿದ ದಿನಕ್ಕಲೆಡೆಯನ್ ಕೆಲವೊಂಜಿ ಕವನ ಒಂದು ಮತ್ತು ಬರೆಪನ ಅಭ್ಯಾಸ ಇತ್ತು ನಿಂಗೆ ಅಂಚ ಅದು ಐಡ್ದು ಬೊಕ್ಕ ಇಂಚೇನು ಎನ್ನಾಲಿಗೇನು ಆಲೋಚನೆ ಮಲ್ತೊಂದು ಕೆಲವೊಂಜಿ ವಿಷಯ ಲೇಖನದ ರೂಪುಡು ಇಂಕದ ಎಂಚ ಅನಿಸಿಕೆ ತೋಜಿಂಡು ಏನೇನು ಬರೆಪುನ ಅಭ್ಯಾಸ ಒಂದಿತ್ತೆ ಅಂಚ ಹಿಡ್ದು ಬೊಕ್ಕ ಇನ್ನು ಒಂಜಿ ಸಂಗ್ರಹ ಅವು ಮಸ್ತ್ ಮಲ್ಲ ಸಂಗ್ರಹ ಅವು ದಾನೆ ಹಿಡ್ಕೊಂಡು ಒಂಜಿ ಸರ್ತಿ ನಾನು ಬೊಂಬಾಯ್ಡು ನಾನು ಪರಿಚಯ ಮಲ್ತನ ರಜಕಾರು ಕಲಾಭಿಮಾನಿ ಬಳಗದ ಬಾಲಕೃಷ್ಣ ಶೆಟ್ಟಿ ಅಂಚ ಆರಡೆ ಯಾನು ಒಂಜಿ ಇಂಚೇನೆ ಪ್ರಸ್ತಾಪ ಮಲ್ತೆ ಇಂಚೆ ಒಂಜೆನ್ನ ಟಿಪ್ಪಣಿದ ಲೆಕ್ಕ ಮಸ್ತ್ ವಿಷಯಲು ಬರೆಯಿನುಂಡು ಇಂಚಂದೇನು ಒಂಜಿ ಪುಸ್ತಕ ರೂಪುಡು ಮಿನಿ ಏನು ಪ್ರಕಟ ಮಲ್ಪೊಲಿಯ ಇಂಚ ನಿಕ್ಲು ಇರ್ನೊಂಜಿ ಸಾಕಾರ ತಿಕ್ಕು ಅಂದರಡ ಕೇಂಡೆ ಆರು ಮಲ್ಲ ಮನಸ್ಸರೆ ಇನ್ನು ಇಚ್ಛ ಈರು ಬರೆಪುನ ಮಲ್ಲೇನ ಇಂಕ್ಲ ಇನ್ನು ಮಲ್ಪುನ ಮಲ್ಲೇನ ಕೊರ್ಲೆ ಮಲ್ಪುಗ ಅಂಡಿ ಅಂಚ ಆರ್ನ ಒಂಜಿ ಸಂಪೂರ್ಣ ಸಹಕಾರುಡು ಅವೊಂಜಿ ಪುಸ್ತಕದ ರೂಪ ಪಡೇನು ಅಂಚ ಅವು ಭಾರತೀಯ ಚಿಂತನ ವಿಧಾನ ಬಂಡದು ಪಂಡ ನಮ್ಮ ಭಾರತೀಯ ತತ್ವಶಾಸ್ತ್ರದ ನಂಬಿಕೆ ದೇವೇರ್ನ ನಂಬಿಕೆ ಅದಿಪ್ಪು ನಮ್ಮ ಪುರಾತನ ನಡವಳಿಕೆಲಿಪ್ಪು ಒಟ್ಟು ನಮ್ಮ ಈ ಒಂಜಿ ವೈದಿಕ ಪರಂಪರೆದ ಎಡೆಡ್ಡೆ ವಿಷಯಲು ದಾದೆತ್ತಿನ ಅವಿನಿ ಎಂಚ ಅಪಮೌಲ್ಯಾದ ಜನಕ್ಕಲಿಗೆ ತಿಗದುಂಡು ಮತ್ತು ದೇವೇರ್ನ ನಂಬಿಕೆ ಆ ದೇವೇರ್ನ ನಂಬಿಕೆ ವಾಬಗೆಟ್ಟು ನಿಜವಾದ ದೇವೇರೇನು ನಂಬುನ ಒಂಜಿ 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 ವಿಚಾರ ಬಂತಾರೆ ಮೂಢನಂಬಿಕೆ ಮತ್ತು ಮೂಲನಂಬಿಕೆ ಅವು ಭಾರಿ ಅಗತ್ಯ ಅಂದ್ರೆ ಮೂಢನಂಬಿಕೆ ವರ್ಸಸ್ ಮೂಲನಂಬಿಕೆ ಪಂಡ ಪ್ರತಿಯೊಂಜಿಲ ಮೂಢನಂಬಿಕೆ ಎಂದು ಬಂದ್ರೆ ಬಲ್ಲಿ ಐಟೊಂಜಿ ಮೂಲನಂಬಿಕೆ ಎಲ್ಲ ಉಪ್ಪುಣು ನೇಪಾಳ ಒಡಿಯೂರು ಸ್ವಾಮಿ
ಮಾತಲ್ಲ ಮೂಢನಂಬಿಕೆ ಆತ ಐತೆ ಒಳ್ಳೆಡೆ ಮೂಢನಂಬಿಕೆ ಉಂಟು. ಯಾನೈಟ್ ಒಂಜಿ ಉದಾಹರಣೆ ಕೊರ್ತೆ ಮತ್ತೆ ದಯಪಂಡ ತೆಡಿಲ್ ಬತ್ತಂಡ ಕರೆಂಟ್ ಹೆಚ್ಚು ಕಮ್ಮಿ ಆಪುಂಡು ಅತ್ತೆ ನಮ್ಮ ತೆಡಿಲ್ ಬತ್ತಂಡ ದಾದ ಅಲ್ಪ ಇಲ್ಲಲ್ಲಿ ಟ್ರಿಪ್ಪರ್ ಆಫ್ ಮಲ್ಪ ಮೇನ್ ಸ್ವಿಚ್ ಆಫ್ ಮಲ್ಪ ಇತ್ತಿನ ವೈರ್ಲೆಸ್ ಕೇಬಲ್ ಕೆಲವರಿ ಗ್ರಹಣದ ಬಗ್ಗೆ ಈ ಎಡ್ಡೆ ತೆರಿನಕ್ಲು ಮಾತ ಕೆಲವು ಆಪುರ್ತಿರು ದಾಯಗೆ ಗ್ರಹಣದ ಆಪುಂಡು ಅಂಚಪುರದ ಲಜ್ಜವು ಪಿದೈಬೋದು ಒಣಸು ಮಲ್ತಂಡ ದಾನೆ ಆಪುಂಡು ಅಂಚಪುರ ಕೇನು ನಕ್ಲು ಮಸನುಡು ಒನಸು ಮಲ್ದಿನಕುಲ್ಲ ಉಲ್ಲೆ ಅಂಚಪುರ ಉಳ್ಳೇರು ಐಕೆ ಯಾನೇನು ಉದಾಹರಣೆ ಅದು ಕೊರ್ತೆ ಇಂಚ ಪಂಡ ತೆಡಿಲ್ ಹಾಕೋಡುಂದ ಇತ್ತಂಡ ಇಲ್ಲದ ಉಲ್ಲ ಇತ್ತಂಡ ಹಾಕುಜ ಖಂಡಿತ ಈ ಕೇರಳ ಎದುರುಂಡ ಎದುರಿಜ್ಜಿ ಅಪ್ಪಗ ದಾಯ ನಮ್ಮ ಟ್ರಿಪ್ಪರ್ ಆಫ್ ಮಲ್ತು ಕುಲ್ಲುನು ಒಂದೇ ಮಟ್ಟಿಗೆ ನಿಕ್ಲಿ ಸೇಫ್ಟಿ ಅದು ಕುಲ್ಲುಲಿ ಕಣ್ಣಿಗೆ ಬರ್ಪಣೋ ಕಣ್ಣು ದಾರುಟ್ಟು ಪಾಡು ಅಂಚ ಐಟೊಂಜಿ ನಂಬಿಕೆ ಎಜ್ಜಂದೆ ದುಮ್ಮುದಕ್ಲು ಇಲ್ಲ ಪಂತಿಜೀರಿ ಇಂಚಿನ ಕೆಲವೊಂಜಿ ವಿಷಯಗಳು ಏನು ಜನಕ್ಕಳಿಗೆ ತಿರಿಪಾಯರೆ ಬಿಡೋದು ಈ ಒಂಜಿ ಪುಸ್ತಕ ಏನು ಬರೀ ನಾವು ಮಸ್ತ್ ಐತ ಬಗ್ಗೆ ಎಡ್ಡೆ ಅಭಿಪ್ರಾಯ ಉಂಟು. ಕೆಲವರು ಬರೀತಾರೆ ಆಶ್ರಯ ಪದ್ಧತಿ ಬಿಟ್ಟು ಖಂಡಿತ ನೆತ್ತಪಿರೋಡು ಭಾರಿ ಕೆಲಸ ಮಲ್ತು ಕೊಡು ಅಧ್ಯಯನ ಖಂಡಿತವಾದ ಮಸ್ತ್ ಸಮಯದ ಕೆಲಸ ಏನು ಮಲ್ತಿದೆ ಅವಕ್ಕೆ ನಮ್ಮ ಜೋಶಿನಂಚಿನ ಹಿರಿಯರು ಮತ್ತು ಮುನ್ನುಡಿಲೆ ಬರೆಯಿರಿ ಅಂಚ ಅದು ಎಡ್ಡೆ ಒಂಜಿ ಮಸ್ತ್ ಓದುನಕ್ಲೈತ ಬಗ್ಗೆ ಎಡ್ಡೆ ಒಂಜಿ ಪ್ರಯೋಜನಕಾರಿ ಏನ ಪುಸ್ತಕ ಅಂದ್ರೆ ಎಡ್ಡೆ ಒಂಜಿ ಎಡ್ಡೆ ಅಭಿಪ್ರಾಯ ಪಣ್ತೀರಿ ಮಸ್ತ್ ಸಂತೋಷ. ಸಾಹಿತ್ಯ ನಿತ್ತಲ ಬುಲೆಪ ಒಂದುಲ್ಲಾರ ತಡಿಗೆ ಕೈದು ಮಲ್ತಾರೆ ಕಾಲೇಜಿಗೆ ಯಾವ ಆ ಪ್ರಯತ್ನ ಮುಂದುವರಿಸೋಡು ಉಂಡು. ದೇವರೆತ್ತಂಡ ನನೊಂಜಾತಿ ವಿಷಯದ ಬಗ್ಗೆ ಹಳೆಗನ್ನಡ ಸಾಹಿತ್ಯನ ಬಳಕೆ ಮಲ್ತದು ವಾಂಡ ಒಂಜಿ ಕೃತಿ ಬರೆಯುಡು ಪನ್ಪುನ ಒಂಜಿ ಆಶಯ ಉಂಡು ತೂಕ ದೇವರೇ ಎತ್ತವಿರಿಂದ ಕೂಡ ಹಳೆಗನ್ನಡಗೂ ಪಿರೋ ಪ್ರಯತ್ನ ಎನ್ನ ಬಾರಿ ಇಷ್ಟ ದಾಯಗೊಂದು ಇವ್ರನ್ನ ಈ ರೀತಿಯ ಚಿಂತನೆ ಹಳೆಗನ್ನಡ ದಾಯಪಂಡ ಹಳೆಗನ್ನಡದು ನಡುಗನ್ನಡ ಬತ್ತಾಂಡ ಐಡ್ದಿತ್ತು ಹೊಸಗನ್ನಡ ನಮಗಲ್ಲ ಐಟ್ಲ ಬೆತೆ ಬೆತೆ ಪ್ರಾಕಾರಗಳುಂಡು ಕೂಡ ಸಾಹಿತ್ಯ ಲೋಕ ತೂಪುಂಡು ಇಂಗ್ಲಿಷ್ ಒಂಜಿ ಗಾದೆ ಉಂಡು ಹಿಸ್ಟ್ರಿ ಇಸ್ ದ ಮಿರರ್ ಆಫ್ ದಿ ಪಾಸ್ಟ್ ಆ್ಯಂಡ್ ಗೈಡ್ ಫಾರ್ ದಿ ಫ್ಯೂಚರ್ ಅಂಚನೆ ಹಿಸ್ಟ್ರಿ ರಿಪೀಟ್ಸ್ ಉಂಡು ನಮ್ಮ ಬಂಗಾರನ ಬಿಡ್ದು ಪ್ಲಾಸ್ಟಿಕ್ ಇಡುಲ್ಲ ಇತ್ತೆ ಖಂಡಿತ ಬಂಗಾರ ಬಳಕೆ ಆವಂತನಿಗೆ ದುಂಬು ಇತ್ತೆ ಪ್ಲಾಸ್ಟಿಕ್ ಇಡುಲ್ಲ ಅಂಚಾದ ಇನ್ನಿತ ಭಾಷೆಯಿಂದ ಬನ್ಪು ನಾವು ಮಸ್ತ್ ಬೇಜಾರಾಪುಂಡು ತೂನಾಗ ಬಜೀ ಒಂಜಿ ತೀರಾ ಕೆಳಮಟ್ಟದ ಭಾಷೆ ನಮ್ಮ ಕನ್ನಡ ಅದುಪು ತುಳು ಅದುಪು ನಮ್ಮ ಭಾಷೆ ನಮ್ಮ ಮರತೊಂದುಲ್ಲ ಖಂಡಿತ ಏತ್ ಶೋಕದ ಭಾಷಾ ಸಾಹಿತ್ಯ ಅವೇ ಪನ್ಯಾನು ಅಂಚಾದುಪ್ಪುನಾಗ ಎನ್ನ ಒಂಜಿ ಆಶಯದಾದ ಪಂಡ ಐನು ಏತು ಜನ ಓದುವೆರು ಏತು ಜನ ಐತ ಬಗ್ಗೆ ಮಲ್ಪುವೆರಿಂದತ್ತು ಅಂಡ ಪ್ರಯತ್ನ ಆವುಡು ನಮ್ಮದು ನಮ್ಮ ಇನ್ನು ತೆರಿಪುಣ ಒಂಜಿ ಪ್ರಯತ್ನ ಆವುಡು ಅಂಚಾದುಪ್ಪುನ ನಿಜವಾಯಿ ನಾ ಭಾಷೆನ ಇನ್ನು ಓದುಂಡ ಬಹುಶಃ ಇನ್ನಿತ್ತಾಕ ನಮಕ್ಕೆ ಸಾಧ್ಯ ಇಜ್ಜ ಅಂಚಿನ ರಚನೆ ಮಲ್ಪೆರೆ ಉದಾಹರಣೆಗೆ ಏನಿರಿಗೆ ಒಂಜಿ ಇಲ್ಲಿಯ ಒಂದು ಪನ್ಪೆ ಕುವೆಂಪುದಾರ ಯಾರನ್ನೊಂಜಿ ನೆಟ್ಟು ಬರೆಯಿನ ಕರ್ದಿಂಗಳಾಗಸದ ಕರ್ಮಣಿಯ ಕುಟ್ಟಿಮದಿ ಕೆದರಿರ್ದ ಪೂಗಳಂ ಗುಡಿಸಲೆಂದಿರುಳುವೆನ್ ಕೈಲಾಂತು ನಿಡುನೀಳ್ದ ಕೆಂಗೆಂಡ ದುರಿಯ ಸಮ್ಮಾರ್ಜನಿಕೆಯು ಇನ್ನೇನು ನಮ್ಮ ಈ ಸಾಹಿತ್ಯ ಇತ್ತದಂದಿಟ್ಟು ನಮ್ಮ ಇನ್ನು ವಿವರಣೆ ಮಲ್ತದ ಪೊರ್ಲು ಕನರ ಸಾಧ್ಯನೇ ಇರ್ತೂಲಿ ಬಡಂಡ ಆ ರೀತಿಯ ಚಿಂತನೆ ಎರೆಗ್ಲ ಪುಟ್ಟುಲ್ನ ಜಂಚಾದು ಅವು ಎನ್ನ ದುಂಬುಡ್ದಿನ ಚೆಂಕ ಭಾರಿ ಆಕರ್ಷಣೆ ಎನ್ನ ಯಕ್ಷಗಾನ ಸಾಹಿತ್ಯ ಒಳ್ಳೆ ಇಂಚಿನ ಶಬ್ದಲು ಹೆಚ್ಚಿಗೆ ಅದು ಬರ್ಪುಂಡು ಪಂಪರಣ್ಯರ್ನ ಸಾಹಿತ್ಯಲ್ಲ ಬಳಕೆ ಮಲ್ಪುನ ಇಂಕ ಭಾರಿ ಇಷ್ಟ ಯಕ್ಷಗಾನಡು ಖಂಡಿತ ಅಂಚಿತ್ತಿನ ಹೊಸ ಹೊಸ ಪ್ರಯತ್ನ ತೂಪಿನ ಕಲೆಗಳ ದಾದನ ಒಂಜಿ ಹೊಸ ಅಂದ್ ಭಾಷೆ ಅಂದ ಬನ್ಪುನ ಐತ ಕಸು ಪ್ರಸಂಗ ಅವೇ ಪಾತ್ರಲು ಅವೇ ಅಂದ್ ಅವೇನು ದಾದ ಮಾತನ್ನ ಮಾಡಲ ಒಂಜಿ ಅಂದಿ ಆವರೆ ಬಲ್ಲಿ ಆ ಭಾಷೆದ ಕಸು ದೆರ್ತು ತೋಜಿಂಡತ್ತೆ ಜನಕ್ಲೆಗ ಒಂಜಿ ಬೋಡುಂದ ಆಪಿನಿ ಖಂಡಿತ ಬೊಕ ಒಂಜಿ ವಿಶ್ವಾಸ ಉಂಡು ಬಂಗಾರ ನೇರ್ಲ ಬುಡ್ಚಿಂದ ಬನ ಇರತ್ತ ಅಂಚ ಪ್ರಯತ್ನ ಒಂಜಿ ಜೈದೆ ಅವು ಏಪ ಕೋಡಿ ಎತ್ತುನು ಗೊತ್ತಿಜ್ಜಿ ದೇವರಡ ನಟ್ಟೊಂದುಲೆ ಅದು ಬೇಗ ಆ ಕೋಡಿ ಎತ್ತಡಲ್ಲ ಹೆಂಗಲ್ಲ ಬೇಕೊಂದಿಲ್ಲ ಅಂಚನೆ ಈ ಸಾಹಿತ್ಯದ ಆ ಒಂಜಿ ಕೆಲಸನು ಇನ್ನು ಕೂಡ ಒಂಜಿ ಆಸಕ್ತಿ ಯಕ್ಷಗಾನಗೂ ದಯ ಕಂಡ್ರೆ ಬಲ್ಲಿ ಯಕ್ಷಗಾನ ಪ್ರಸಂಗ ಸಾಹಿತ್ಯದಲ್ಲ ಮಲ್ಪನದೆಲ್ಲ ಪ್ರಯತ್ನ ಉಂಡೆ ವಿಷಯ ಇರ್ ಪನ್ನಂದು ಅಂಡವು ಯಕ್ಷಗಾನ ಸಾಹಿತ್ಯ ಬಂಡ ಆತ ಸುಲಭದ ಕೆಲಸತ್ತು ಛಂದಸ್ಸು ಮುಖ್ಯವಾದ ಅಂದ್ ಇತ್ತೆ ನಮ್ಮ ಏನು ಹಳೆಗನ್ನಡ ಸಾಹಿತ್ಯ ಬಳಕೆ ಮಲ್ತದ ಅತ್ನಂಡ ಗದ್ಯ ಸಾಹಿತ್ಯ ಬರೆನಾಗ ನಂಗೆ ಅಗತ್ಯ ಬರುಜಿ ಛಂದಸ್ಸು ರಾಗ ತಾಳ ಅಂದುಪುರ ಯಕ್ಷಗಾನೋಡಿ ನೀ ಪ್ರಸಂಗ ಬರೆಪುನಕ್ಲು ಮಸ್ತ್ ಜನ ಉಳ್ಳೇರಿ ಅಂಡ ಯಕ್ಷಗಾನ ಪ್ರಸಂಗನೇ ಆವೊಡ್ಡ ಅವು ಆತು ಸುಲಭದ ಬೇಲೆತ್ತು ಬಹುಶಃ ಬುಟ್ಟಿಕೆರೆ ಪುರುಷೋತ್ತಮ ಪುಂಜೇರಿ ಅಮೃತ ಸೋಮೇಶ್ವರಿ ಮುಕುಲತ್ತಂದೆ ಅಂಚಿನ ಪ್ರೌಢತೆ ನಮ್ಮಡ ಬತ್ತಂಡ ಬರೆಯುಲಿ ಮತ್ತೊಂದು ಶಿಮಂತೂರು ನಾರಾಯಣ ಶೆಟ್ಟರು ಅಂದಪ್ಪ ಅಂಚ ಪ್ರಯತ್ನ ಮಲ್ಪುಡುನುಂಡು
ಅಂಡ ಐತ ಬಗ್ಗೆ ಅಧ್ಯಯನ ಮಲ್ಪಡುವಂತೆ ತೂಕ ಇನಿಯತ್ತೆಡೆಯಲ್ಲೇ ಅಂಚಿನ ಗುರುನಕ್ಲ ಸಾನ್ನಿಧ್ಯಗೂ ಪೋದು ಆ ಚಂದವ ಸಾಹಿತ್ಯ ಅಧ್ಯಯನ ಮಲ್ತಂಡ ಬಲ್ಲಿಂದ ತಾ ಪ್ರಯತ್ನ ಒಂಜಿ ದಿನ ಮಲ್ಪೊಲಿ ಆಶಯ ಉಂಡು ಅವಲ ಆಯ್ನತ್ ಬೇಗಾಡು ಹಿರಡ್ದ ಹತ್ರ ಯಕ್ಷಗಾನ ಸಾಹಿತ್ಯಲ ಕೊಡಲಾತ ಬುಲೆವಾಡು ಬಂದ್ರೆ ಐತ ಒಟ್ಟು ಸುರುಟೆ ಬಂಡೆ ಸದಾಶಿವ ಆಳ್ವರ್ನ ಬಗ್ಗೆ ಪನ್ಪುಂಡು ಒಂಜಿ ರಡ್ಡು ವಿಚಾರಲತ್ತು ಬೇತೆ ಬೇತೆ ವಿಚಾರ ಗೊಬ್ಬು ದಕಲ ಟೈಟ್ಲ ವಿಶೇಷ ಅದು ನೆಲತ್ತ ಗೊಬ್ಬು ಕಬಡ್ಡಿಡ್ಲ ಮಲ್ಲ ಸಾಧನೆ ಮಲ್ದಿನಾರು ಯೂನಿವರ್ಸಿಟಿ ಮಂಡ ವಿಶ್ವವಿದ್ಯಾನಿಲಯ ಮಟ್ಟೊಡ್ಡ ಗೊಬ್ಬು ದಿನಾರು ಓ ಕಬಡ್ಡಿಡೆ ಒಂಜಿ ಮಲ್ಲ ಸಾಧನೆ ಎಂದು ಪನ್ಪು ಲೆಕ್ಕಜ್ಜಿ ಅಂಡ ಯಾನು ಗೊಬ್ಬು ದಿಜ ಪಂಡ ಗೊಬ್ಬುದೆ ಅಂದ್ ಪಂಡ ಎಲ್ಲೇ ಪುನಗ ಎಂಕ್ಲಿಗೆ ಕಬಡ್ಡಿ ಪಂಡ ಎಲ್ಲ ಪೊಪ್ಪಲ ಎಡ್ಡೆ ಕಬಡ್ಡಿ ಗೊಬ್ಬು ನಿತ್ತಿರಿಗೆ ದುಂಬುದ ಆಕಲ್ನ ಆ ಕಾಲೋಡು ಬೊಕ್ಕ ಎಂಕಲ್ನ ಅಣ್ಣೆವರು ಇಲ್ಲೇರು ಆ ರೆಡ್ಡೆ ಕಬಡ್ಡಿ ಪ್ಲೇಯರ್ ಆದಿತ್ತು ಅಂಚ ಅದು ಆಸಕ್ತಿ ಎಲ್ಲಡೆಲ್ಲ ಇತ್ತನು ಬೊಕ್ಕ ಕಾಲೇಜಿಗೆ ಪೋಪುನ ಬರ್ತುಡು ಯಾನು 3 ವರ್ಷಲ ಕಬಡ್ಡಿಗೆ ಎಡ್ಡೆ ಆಸಕ್ತಿ ಹಿಡಿತೆ PUC ಹಿಡ್ದು ಎನ್ನ ಡಿಗ್ರಿ ಮುಗಿಪು ನಾಡೆ ಮುಟ್ಟ ಅಂಚ ಆ ಸಮಯ ಯಾನು ಯೂನಿವರ್ಸಿಟಿ ಲೆವೆಲ್ಡ್ ಕಬಡ್ಡಿ ಗೊಬ್ಬುದೆ ಅಂದ ಹಿಡ್ದು ಬೊಕ್ಕ ದಿಂಜ ಆಸಕ್ತಿಗೆ ಹಂಚಿ ಪೋಯಿಜಿ ಅಂದು ಪ್ರಾಯಲ ಮಗರೊಂದು ಗೊಬ್ಬುದಾಗಿಟ್ಟು ಉಮೇದಲು ಒಂಚೂರು ಕಮ್ಮಿ ಅಂದು ಬೊಕ್ಕ ನಮ್ಮ ಬಾಕಿದ ನಮ್ಮ ವೃತ್ತಿ ಬದುಕದ ಹಂಚಿ ಒತ್ತು ಕೊರ್ನಾಗ ಬಾರಿ ಬಂಗ ಒಂದು ಪೋಂಡು ಅಂದು ಎನಿಕಲ ಕಬಡ್ಡಿ ಆಸಕ್ತಿ ಇದೆ ಒಂಜಿ ಗೊಬ್ಬು ಕುಡಂಜಿ ಪ್ರಶ್ನೆ ಈತ ಪೂರ ಇರಡವನು ವಿಶೇಷವಾದ ಅದ್ಭುತವಾದ ಪುರಾಣ ಜ್ಞಾನ ಯಕ್ಷಗಾನದ ಬಗ್ಗೆ ಇಟ್ಟು ನೆತ್ತೆರಡೆ ಬೈದಿನ ಅಂಚಿತ್ತಿನ ಒಂಜಿ ರೀತಿಯ ಹುಡುಗಿರ ಇರಗಿತ್ತಂಡು ಇವನು ಖಾಲಿ ಹವ್ಯಾಸಿ ಅಧ್ಯಾಯದ ತೊಂಡಾರು ವೃತ್ತಿ ಅಧ್ಯಾಯದ ತೊಂಜಾರು ಪಂಡ ಇನಿ ವೃತ್ತಿ ಆದದೆ ತೊಂಡ ಜೀವನಗ ಆತು ಮಲ್ಲ ಒಂಜಿ ಪೂರ ಕಾಂದು ಪನ್ಪುಲೆ ಕೆಜ್ಜಿ ಯಕ್ಷಗಾನದ ಬಹುಶಃ ಇತ್ತೆ ಒಂಚೂರು ಸುಧಾರಣೆ ಯಕ್ಷಗಾನ ಕ್ಷೇತ್ರ ಅಂದವೇ ಅಂಚಾದಿಂಕವು ಆತು ಮಲ್ಲೆಡೆಂಕಿ ಯಕ್ಷಗಾನಡು ಪೋಂಡ ವೃತ್ತಿ ಆದದೆ ತೊನ್ನಾಡೆ ಮುಟ್ಟಾಗ ಧೈರ್ಯ ಬತ್ತಿಜಿ ಅಂಚಂದು ಯಾನು ಯಕ್ಷಗಾನಡು ಹವ್ಯಾಸಿ ಆದೆ ಇತ್ತಂಡ್ಲ ಇಂಕ ಯಕ್ಷಗಾನದಲ್ಲ ಕಮ್ಮಿ ಮಲ್ತದ ಪಂಡ್ರಲ್ಲ ಇಜ್ಜಿ ಹವ್ಯಾಸಿ ಆದೆ ಇಂಕ ಯಕ್ಷಗಾನಡು ಎಡ್ಡೆ ಕಾರ್ಯಕ್ರಮಗಳು ತಿಕ್ಕೊಂದುಂಡು ಇತ್ತೆಲ್ಲ ತಿಕ್ಕೊಂಡು ಅಂಚಂದು ಏನಾರ ಈ ವರ್ಷ ಬಾಚಕೆರೆ ಮೇಲೋಡು ಒಂದು ಸಾಧಾರಣ 35 ಹಿಡಿದು ಮಿತ್ತು ಆಟೋಡು ವೇಷ ಮಲ್ತೇನೆ ನವೀನ ಸ್ಪರ್ಶ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪ್ರವೇಶ ಬಹುಶಃ ಸೀರಿಯಸ್ ವೇಷ ಯಾನ ಹೆಚ್ಚಿಗೆ ಅದು ಆಟೋಡುಂದಾಂಡ ಕಿರೀಟ ವೇಷ ಅತ್ತಂದಾಂಡ ಋಷಿ ವೇಷ ಅಂಚೆನೆ ನಮ್ಮ ತುಳು ವೇಷಲುಂದಾಂಡ ತುಳುತ ರಾಜ ವೇಷಲು ಪೇಟದ ವೇಷಲಿನ್ ಅತ್ತ ಬಗೆಟ್ ಮಲ್ಪೆ ಸ್ತ್ರೀ ವೇಷ ಮತ್ತೆ ಏನು ತಾಳ ಮೊದಲು ಇಡ್ಲ ಪಂಡದುಪ್ಪೆ ದಯಪಂಡ ನಮ್ಮ ಸ್ವಭಾವೈಕ ಒಗ್ಗುಜಿ ಅಥವಾ ಒಂಜಿ ಸ್ತ್ರೀ ಸಹಜವೈನ ಸ್ವಭಾವ ಬರುಡು ಇಜಿಂದಾಂಡ ಪಂಡ್ರೆ ಬಲ್ಯವು ಖಂಡಿತ ಖಂಡಿತ ಅಂಚನೆ ಕುಡಂಜಿ ಕಲೆ ಏಪ ನಿಜವಾಯಿನ ಒಂಜಿ ಅರ್ಥ ಒಂದೇ ತೊಂಡು ಪಂಡ ಅವು ಕುಡುರಿಯಾಗಿ ಮುಟ್ಟುಂಡ ಇರ್ಡ ಇತ್ತಿನಂಚಿತ್ತಿನ ಕಲೆನು ಬೇತೆ ಕಲೆ ಮುಟ್ಟವನಂಚಿತ್ತಿನ ಪ್ರಯತ್ನ ಮುಂಡ ಒಂಜಿ ಆತ ಗುರುವಾಪಿನ ಅಂದಾಜಿದಲ್ಲ ಕಲ್ಪವನಂಚಿತ್ತಿನ ಖಂಡಿತ ಒಂಜಿ ವ್ಯವಸ್ಥೆಗೆ ನಾನು ಉಲ್ಲೆ ಇತ್ತೇನೆ ಮಲ್ತೊಂದುಲ ಉಲ್ಲೆ ರಡ್ಡೆ ತಿಕಿಡಿಯಾನು ಯಕ್ಷಗಾನ ತಾಳ ಮದ್ದಳೆದ ಕ್ಲಾಸ್ ಕೊರೊಂದುಲ್ಲೆ ಏತು ಜನ ಎರಡು ಕಲ್ಪನೆ ಬರೋದಿಲ್ಲ ಅವೇ ಬೇಜಾರದ ವಿಷಯ ಜನಕ್ಕುಲು ಮಲ್ಲ ಸಂಖ್ಯೆಡ್ ಇಜ್ಜೇರಿ ಒಂಜಿ ಕೈರಂಗಳ ಗೋಪಾಲಕೃಷ್ಣ ಯಕ್ಷಗಾನ ಸಂಘ ಅವಳು ಒಂಜಿ ತರಗತಿ ಆವೊಂದುಂಡು ಅಂಚ ಅಲ್ಪ ಒಂಜಿ 20-25 ಜನ ಉಲ್ಲೇರಲ್ಪ ಬೊಕ್ಕೊಂಜಿ ನಮ್ಮ ಉಜ್ಜೋಡಿಡು ದೇವಸ್ಯ ಅಂದ ಪನ್ಪುನಾರ್ನ ಒಂಜಿ ಇಲ್ಲಿ ದೇವಸ್ಯ ಅಂದ ಇಲ್ಲಿ ದಪ್ಪದಾರು ಉಜ್ಜೋಡಿದಲ್ಪ ಮಹಂಕಾಳಿ ದೇವಸ್ಥಾನದ ಪಿರಾವುಡು ಅಲ್ಪ ಅಡ್ಕ ರಾಕೇಶ್ ರೈ ಒಂಜಿ ಯಕ್ಷಗಾನ ಕ್ಲಾಸ್ ಕೊರೊಂದುಲ್ಲೇರಿ ಸುಮಾರು ಜನ ಅಂದ ಅಲ್ಪ ಈ ಒಂಜಿ ಕ್ಲಾಸ್ ಮಲ್ಪೊಡು ಪಂಡದ ಅಕ್ಲ ಒಂಜಿ ಒತ್ತಾಯ ಅಂಡು ಅಂಚ ಅವಳು ಒಂಜಿ 10 ಜನ ಉಲಾಯಿಡಿತ್ತೆ ಉಲ್ಲೇರಿ ನನ್ನೈತೆ ಮರಿಯಲಗು ಮಸ್ತ್ ಜನ ಬರ್ಪ ಅಂದ್ ಬಂತೇರಿ ಅಂಚ ಖಂಡಿತ ನಮ್ಮಡ ಇತ್ತನ ವಿದ್ಯೆಯನ್ನು ನಾನವರಿಯಾಗಿ ಕೊರಡು ನಮ್ಮಡ್ದಾದ 4 ಜನಕ್ಕೂ ಪ್ರಯೋಜನ ಆಡು ಬನ್ಪು ನಾವು ಒಂಜಿ ಅಂಗಡಿಯನ್ನು ಕೆಲಸ ಮಾಡ್ತೇವೆ ತುಡರ್ ಇತ್ತಿಲಕ ಬೇತೆ ಬೇತೆ ನಿನಕ್ಕೆ ಪೊತ್ತಂಡ ಆತ್ ತುಡರ್ಲಾರ್ಲು ಆಗಿಲ್ಲ ಈ ತುಡರ್ ಅಂಚೆನೆ ಒಪ್ಪುಂಡು ಕೊರ್ನಾಗ ಕೊರ್ನಾತ್ ಹೆಚ್ಚಾಪುನಿ ಖಂಡಿತ ದೆತೊನ್ನಾಗ ದೆತೊನ್ನಾತ್ ಹೆಚ್ಚಾಪುನಿ ಅವ ಕೆಲಸ ಎಲ್ಲ ಆವಡು ಕುಡಂಜಿ ಯಕ್ಷಗಾನ ಬಗ್ಗೆ ಪನ್ಪುಂಡು ಅಂದ್ರೆ ಒಂಜಿ ಪೊರ್ತುಡು ಭಾರಿ ಮರ್ಯಾದೆ ಇತ್ತಿನ ಯಕ್ಷಗಾನ ನಡುಟ ಅನಾಗ ಒಂಚೂರು ಯಕ್ಷಗಾನಡ್ದು ಪೂರ ಪಿರ ಮುಕ್ಕುಡು ನಂಚಿತ್ತಿನ ಕಾಲ ಬರ್ತಂಡು ಅತ್ತಂದನೆ ಯಕ್ಷಗಾನಡು ದಿನದೆಪ್ಪರೆ ಸಾಧ್ಯ ಜೀವನ ನಂಚಿತ್ತಿನ ಪೊಡ್ತಿತ್ತು ಅಂಡ್ ಇತ್ತೆ ಕೂಡ ಯಕ್ಷಗಾನ ಖಾಲಿ 3 ಮಾತ್ರ ಅತ್ತು 7 ಕಡಲ ಅಬೆ ದಿಕ್ಕಡ್ಲ ಮಿಂಚೊಂದುಂಡು ಈ ಒಂಜಿ ಬದಲಾವಣೆದ ಬಗ್ಗೆ ಪನ್ಪುಂಡು ನಾನು
ಯಕ್ಷಗಾನ ಕಲಾವಿದರು ಮಲ್ಲ ಸಿನಿಮಾ ತಾರಿದ್ದಲ್ಲ ಕಮ್ಮಿ ಜನ ಲೆಕ್ಕ ಆಯ್ತು ಕೆಲವರು ಕಲಾವಿದರು ಅಂತ ನಾನು ಯಕ್ಷ ಅಂದು ಪನ್ಪುನ ಶಬ್ದಗರ್ಥನೆ ನಿಗೂಢ ಅಂದು ಅವು ನಿಗೂಢ ಅಂದು ಪಂಡ ಅವು ನಮ್ಮ ತೆರಿಯೋಡಾಯಿನ ಸತ್ಯನ ಅವೇನು ಒಂಜಿ ಕಲಾರೂಪಡು ಪಿದಾಯ್ಕನಪ್ಪಿನವೇ ಯಕ್ಷಗಾನ ಅಂಚಾದಂದು ವಾಕಾಲುಗಳ ಮುಕ್ಕಾವಂದು ಪಂಡೈಕ್ ಒಂಜಿ ಬಗೆಟ್ ನ್ಯೂನತೆ ಬರಂದು ಅವು ಏಪೋಗುಲ ಅಂಚೆನೆ ಒರಿವು ಪನ್ಪುನವು ಸತ್ಯ ಅಂಚಾದ ಬೇತೆ ಬೇತೆ ಕಲಾ ಪ್ರಕಾರಗಳು ನಮ್ಮ ಈ ತುಳುಮನ್ನಡೆ ನಮ್ಮ ತುಯ್ಯ ಅವು ಬತ್ತದು ಅವು ಲಾಮು ಕೊಡ್ತಿಲೆಕ್ಕ 4 ದಿನ ಇತ್ತಿದ್ದು ಪೋಯಿನ ಆಯ್ತಾ ವಾಯ್ದ ಒಂತೆ ದಿನ ಅಂಡ ಯಕ್ಷಗಾನ ಖಂಡಿತ ಅಂಚತ್ತು ದಾಯಪಂಡ ಐಟುಪ್ಪುನಿ ಒಂಜಿ ಸತ್ವ ಅವು ಭಗವತ್ ತತ್ವದ ವಿವರಣೆ ಅಂಚಾದ ಜೀವನ ತತ್ವದ ಒಂಜಿ ಕೊಡುಗೆ ಎಂದು ಪನ್ಪುನ ಆ ಕಲೆಟ್ ಇತ್ತಿನ ಹಿಡ್ದು ಅವು ಏಪಲ ಉರಿವು ಅಂಚಾದ ದುಂಬುದ ದಿನೊಟ್ಟು ಯಕ್ಷಗಾನ ಎಂಚೆತ್ತಂಡು ಇನಿ ಎಂಚಾಂಡು ಆಯ್ತಾ ಒಂಜಿ ಸ್ವರೂಪ ಬದಲಾವಣೆ ಅದು ಅಂಡಾಯ್ತಾ ಆಶಯದ ಬದಲಾವಣೆ ಆತಿಚಿ ಅಂಚಾದ ನಡುತ ದಿನಕ್ಕೂ ಆನಿದ ಕಾಲಾವಸ್ಥೆ ಅಂಚೆತ್ತಿಂಡು ಅಂಚಾದ ಅಪಗದ ಪರಿಸ್ಥಿತಿಡು ಕೆಲವು ಕಲಾವಿದರಿದ್ದಾರ್ದಲ ಅವು ತಪ್ಪುಲಾದುಪ್ಪು ಅಂಚಾದ ಒಂಚೂರು ಯಕ್ಷಗಾನ ಬಂಡ ಒಂಜಿ ಪಿರಮೊನೆ ಪಾಡ್ನ ಒಂದು ಇನಿ ಜವನೇರು ಬರೋದಿಲ್ಲ ಕುಸಿತ ಸಂಗತಿ ಜೋಕುಲು ಖಂಡಿತ ಭಾರಿ ಕುಶಿತ ವಿಷಯ ಪಂಡ ಇನಿ ಏತ್ತೋ ಜೋಕುಲು ಕಲ್ತೊಂದುಲ್ಲೇರಿ ಅಂಚೆನೆ ಎಡೆಡ್ಡೆ ಸಂಸ್ಥೆಲು ಯಕ್ಷಗಾನ ಪ್ರೋತ್ಸಾಹ ಕೊರೊಂದುಂಡು ಅಂಚೆನೆ ಶಾಲಾ ಕಾಲೇಜಿಲೇಡಿಯಪ್ಪ ಜೋಕುಲೈಕೆ ಕಲ್ತೊಂದು ಬತ್ತಾನ ಆತ ಮಾತ್ರ ಐತ ಶಾಸ್ತ್ರೀಯತೆದ ಬಗ್ಗೆ ಒಂಚೂರು ಅಧ್ಯಯನ ಅದು ಇನ್ನು ಯಕ್ಷಗಾನಗೂ ಆತೊಂಜಿ ಒತ್ತು ಕೊರದು ಕಲ್ಪ ಒಂದುಲ್ಲೇರಿ ಅಂಚಾದ ಇಲ್ಲದ ಹಿರಿಯಕ್ಲ ಅಪ್ಪಮ್ಮನಕ್ಲ ಜೋಕ್ಲಿನ ಏನು ಕಲ್ಪ ಇತ್ತೆ ದುಂಬು ಸಂಗೀತಗೆ ಎಂಚ ಜೋಕ್ಲೇನು ಕೊನ ಹೊಂದಿತ್ತೇರು ಭರತನಾಟ್ಯವಲಿಗೆ ಎಂಚ ಕಲ್ಪ ಹೊಂದಿತ್ತೇರು ಅಂಚೆನೆ ಅಪ್ಪಮ್ಮ ಏನು ಜೋಕ್ಲೇನು ಕೊನತ್ತದು ಕುಲ್ಲಾದು ಕಲ್ಪವನಂಚಿನ ಎಡೆಮುಟ್ಟ ಯಕ್ಷಗಾನ ಎತ್ತೀನಿ ಅಂಚಾದು ನನ್ನ ಖಂಡಿತವಾದ ಯಕ್ಷಗಾನ ಒಂದು ಎಡ್ಡೆ ಉಚ್ಚರಾಯ ಸ್ಥಿತಿಗೆ ಪೋಪುಣು ಅನ್ಪುಣವು ಖಂಡಿತ ಖಂಡಿತ ಆ ವಿಶ್ವಾಸ ನಮ್ಮಡಲ್ಲ ಐತ ಒಟ್ಟು ಒಂಜಿ ಪಾತ್ರ ಬಾರಿ ಚರ್ಚೆಡುಪ್ನ ಪಾತ್ರ ನೀ ಪ್ರಸಂಗಗಳು ಬರ್ಕೊಂಡು ಕೆಲವೊಂದು ಪ್ರಸಂಗಕ್ಕೆ ದಾದ ತರೆ ಮೊದಲೇ ಇಜ್ಜಿ ಅನ್ಲಕ ಯಕ್ಷಗಾನ ಪಂಡ ಜನಕಲ್ನ ನಿರೀಕ್ಷೆ ಒಂಜಿ ಪುರಾಣದ ಒಂಜಿ ಇಡೀ ಪ್ರಪಂಚನು ಆ ರಂಗ ಚೌಕಟ್ಟಿಡು ರಂಗಸ್ಥಳಡು ಒಣ್ಣು ಮಲ್ಪ ನಂಚಿತ್ತಿನ ಅನಿ ನೀ ಎಂಚಿನ ಕಥೆಕುಲು ಬರೋದುಂಡು ಒಂದೇ ಬಗೆಟ್ಟು ಸಿನಿಮಾದ ಕಥೆಕುಲು ಬರೋದು ಅವೇ ಪದಕುಲು ಬರೋದುಂಡು ಈ ಒಂದು ಬದಲಾವಣೆನೇ ಎಡ್ಡೆ ಬದಲಾವಣೆನ ಪ್ರಶ್ನೆ ಈ ಬಗ್ಗೆ ಪನೊಡ್ಡ ದಯಪಂಡ ಲೋಕೋ ಭಿನ್ನ ರುಚಿ ಒಂಜಿ ಪಾತೆರ ಜನಕುಲ್ನ ಅಭಿರುಚಿ ಪನ್ಪುನವು ಅಕ್ಲಕ್ಲೆಗೆ ಒಂಜಿ ಬಗೆ ಅಂದ್ರೆ ಯಕ್ಷಗಾನಗೂ ಒಂದು ಶಾಸ್ತ್ರೀಯವಾದ ಚೌಕಟ್ಟು ಐದು ಮೀರ್ರೆ ಬಲ್ಲಿ ವಿದೇವರೆ ಬಲ್ಲಿ ಯಾನ್ ಪನ್ಪುಂಡ ಅತ್ತೆ ಯಕ್ಷಗಾನಗೂ ಕತೆ ಉದಾಹರಣೆ ತೆಂಕು ತಿಟ್ಟು ಬಡಗು ತಿಟ್ಟು ಅಂದ್ರೆ 2 ತಿಟ್ಟುಂಡು ನಮ್ಮಡ ಇತ್ತೆ ಮೂಲು ನಮ ತೆಂಕು ತಿಟ್ಟುಡು ತುಳು ಪನ್ಪುನ ತುಳು ಯಕ್ಷಗಾನೊಳೇನು ಮಲ್ಪುವ ಬಹುಶಃ ಇನ್ನು ದಾನಯತನ ಬಂಡ ಪುರಾಣೊಲೇನೇ ಆಧರಿತದ ಬರೋಂದಿತ್ತನ ಯಕ್ಷಗಾನ ಒಂದಿತ್ತನ ಕಾಲ ಒಂಜಿ ಇತ್ತಂಡು ಐಡ್ದು ಬೊಕ್ಕ ಯಕ್ಷಗಾನದ ಪನ್ಪುನ ಒಂಜಿ ಕಲೆಕ್ಕೆ ಬೆತೆ ಬೆತೆ ಇತಿಹಾಸದ ಕತೆ ಕುಲ್ಲ ಸೇರಿಂಡು ಎನ್ನ ಪ್ರಕಾರ ಅವು ಒಂಜಿ ಆತಿ ಎಡ್ಡೆ ಬೆಳವಣಿಗೆ ಅತ್ತಂದು ಯಾನು ಪನ್ಪುನು ದಯಪಂಡ ಯಕ್ಷಗಾನ ಯಕ್ಷಗಾನದೇ ಉರಿಯುಡು ಸಿನಿಮಾ ಆವಡುಂದಾಂಡ ಸಿನಿಮಾನೇ ಉಂಡತ್ತಿ ಐಕೆ ನಮ್ಮ ಯಕ್ಷಗಾನ ಹೋಗದೆ ಯಕ್ಷಗಾನ ಪನ್ಪುನವು ಯಕ್ಷಗಾನನೇ ಅಂಚಾದೈಟು ಒಂಜಿ ಬೇತೆದ ಪ್ರಕಾರನು ಕೊನತದು ಆ ದಾಯ ಕತೆತ ದಾರಿದ್ರ್ಯ ಉಂಡ ಈ ಕಡಲ್ಡುಪ್ಪುನಾಗ ನಮ್ಮ ನೀರಿಗೆ ಬಡದು ಪರೆಂಚೋಡು ನಿಜ್ಜಿ ಒಯ್ಕಲ ಕಮ್ಮಿ ಇಜ್ಜಿ ನಮ್ಮ ಯಕ್ಷಗಾನಗ ಪುರಾಣೋಡು ಆತ ವಿಷಯಲುಲ್ಲ ಅಂಚಾದುಪ್ಪನಾಗ ಇರ್ಬಲ್ಲ ಇತಿಹಾಸದ ಕತೆಕುಲು ತುಳುತ ಎತೋ ಇನಿತ ದೈವೋಲ್ನ ಕತೆಕುಲು ಅದುಪ್ಪು ಒರಿದುಂಡು ಅವಲವ್ಲೆ ಅನಂತರ ಬಂಗಾಡಿ ಪೋಯೇರು ನಮ್ಮನ್ನು ಬುಡ್ದು ತೀರ್ನಾಥ್ 60 ಒಂಜಿ ಪಾತೆರ ಬಂಡು ಅಂತೇರು ಮಾರ್ನ ಒಂಜಿ ಸನ್ಮಾನದ ನೆಟ್ಟು ಕೆಲವು ಬೂತೋಲೇನು ಮಾತಾಯಿರು ಕೊನತ್ತಾರೆ ರಂಗಸ್ಥಳಕ್ಕೂ ನಲ್ಲ ಕೆಲವು ಬೂತೋಲು ಒರಿದ ಅಂಚೆನೆ ಇತಿಹಾಸ ಪುರುಷರುಳ್ಳೇರು ನಮ್ಮ ಈ ತುಳುನಾಡು ಈ ಕತೆಗಳು ಉಂಡತ್ತ ಇಂದೇನು ಕೊನತನ ಜನಕ್ಕಳಿಗೆ ಜಾಗೃತಿ ಆವೆ ನಮ್ಮ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಕತೆಕುಲ್ನ ಬಗ್ಗೆ ಅಂಚಾದ ಬುಡ್ಚಂದನ ದಾಲ ಕಡೆ ಮುದಲಿಜ್ಜಂದನ ಕತೆ ಅವು ಯಕ್ಷಗಾನಗೂ ಬೋಡುಂದಿಜ್ಜಿನಿ ನನ್ನ ಅಭಿಪ್ರಾಯ ಇತ್ತ ಇಲ್ಲೇಸ್ದ ಅಕೇರಿದಂಚೆ ಬರೋದಲ್ಲ ಯಕ್ಷಗಾನ ನನದುಂಬಗೆ ಎಂಚ ಒರಿಯು ಆ ರೀತಿ ಒರಿಪೋಡು ನಮ್ಮ ಜವಾಬ್ದಾರಿ ಕೆದ ಈರ್ನ ದೃಷ್ಟಿ ಮಸ್ತ್ ಜವಾಬ್ದಾರಿ ಉಂಡು ಪಂಡ ಕಲಾವಿದರಿಗೆ ಯಕ್ಷಗಾನ ಒರಿಪು ನಂಚಿಟ್ಟು ತೋಡುಂದಾಂಡ ಒಂಜನೆ ಯಕ್ಷಗಾನಂದ ಪಂಡ
ಅವು ವೇದಿಕೆಗೆ ಬಡಾದ ತಿಕ್ಕುನ ಕಲೆ ನಾಯರೆ ಬಲ್ಲಿ ನೀ ಅನ್ಬನ್ಪುನು ಇನ್ನು ಓಡೆ ಮುಟ್ಟ ಆತನ ಬಂಡ ಮಾತೆರೆಗ್ಲ ಯಕ್ಷಗಾನ ಬಂಡ ಒಂಜಿ ಎಡ್ಡೆ ವೇದಿಕೆ ಒಂಜಿ ಬಾರಿ ಪೊರ್ಲುಗು ವೇದಿಕೆ 4 ದಿನ ಕಲ್ಪೋಡು ಪೋದು ವೇಷ ಪಾಡುಡು ರಂಗಸ್ಥಳೋಡು ಜೋಕುಲು ತೋಜೋಡು ಪನ್ಪು ನಾ ಒಂಜಿ ಉಮೇದು ಅತ್ತಂದಂಡ ಹವ್ಯಾಸಿಲೆಗ್ಲ ಆತೆ ಕೇವಲ ಆತೆಕ್ಕೆ ಸೀಮಿತ ಆವಂದೆ ಒಂಜಿ ಅಧ್ಯಯನ ಮಲ್ತದ ಆ ಒಂಜಿ ಕ್ಷೇತ್ರೋಡು ಬರೋಡು ಪ್ರತಿ ಊರಿಲ್ಲ ಪನ್ಪುನು ಅಧ್ಯಯನದ ಕೊರತೆನಿ ಪ್ರತಿ ಕ್ಷೇತ್ರಡ್ಲ ತೋಜೊಂದು ಉದಾಹರಣೆಗೆ ಒಂಜೊಂಜಿ ಭಾಗಲು ಯಕ್ಷಗಾನದ ಮೇಳ ಇಸ ಒಂದುಲ್ಲೇರಿನಿ ಅವು ಆತಿ ಎಡ್ಡೆ ಎತ್ತವು ಯಕ್ಷಗಾನ ಪನ್ಪುನ ಒಂಜಿ ಸಮಗ್ರ ಬೆಳವಣಿಗೆ ಅವಡೆ ಅಂಚಾದು ಪುನಗ ಇಟ್ಟು ಒವ್ವೇ ರೀತಿದ ಒಂಜೊಂಜಿ ವಿಭಾಗೊಡಿಯಾನೆ ಆ ಒಂಜಿ ಪ್ರಕಾರ ಬುಳೆವಡು ಆ ಒಂಜಿ ಭಾಗ ಬುಳೆವಡು ಪನ್ಪುನವು ತಪ್ಪು ಯಕ್ಷಗಾನ ಪನ್ಪುನವು ಸಮಗ್ರವಾದ ಜನಕ್ಲಿಗೆ ಒಂಜಿ ಕಲೆ ಆದ ತಿಕ್ಕೊಡುಂದಾಂಡ ಐಟು ಕಲಾವಿದರು ಮಸ್ತ್ ಆಲೋಚನೆ ಮಲ್ಪೋಡು ಉವೇ ಒಂಜಿ ವಿಭಾಗ ಹೊಡಿತ ಯಾನ್ ಎಂಕ ಭಾಗವತಿಗೆ ಮಲ್ಪೊಡೊಂದು ಆಶೆ ಉಂಡು ಅಂಡ ಎಂಕ ಅವು ಸಾಧ್ಯಜ್ಜಿ ಅಂಡ ಏನೊಂಜಿ ಕಲಾವಿದೆ ಅರ್ಥಧಾರಿ ಈ ಕ್ಷೇತ್ರೋಡು ಎಂಕ ಏತ್ ಪ್ರಯತ್ನ ಮಲ್ಪೊಲಿ ನಮ್ಮ ಮಿತಿನ ತೆರೀದು ನಮ್ಮ ಇಟ್ಟು ಎಡ್ಡೆ ಅಧ್ಯಯನ ಮಲ್ಪೋಡು ಅವು ಪ್ರತಿ ಊರಿಯಾಗಲೈತೆ ನಾವು ಅಂಚಿನ ಒಂಜಿ ಕೆಲಸ ಮಾತೇರಿಡ್ದಲ್ಲ ಅವಡು ಕೇವಲ ವೇದಿಕೆಗೆ ಬಡಾದ ಒಂಜಿ 4 ದಿನ ಅಂದು ಹತ್ತು ಯಕ್ಷಗಾನನ ಅರ್ಪಣಾ ಮನೋಭಾವಡು ಒಂಜಿ ಕಲಾವಿದೆ ಅಧ್ಯಯನ ಮಲ್ತದ ಇಕ್ ಬರೋಡು ಅಂಚ ಮಲ್ತಂಡ ಯಕ್ಷಗಾನ ಖಂಡಿತ ಬೆಳವಣಿಗೆ ಆಪುಂಡು ಇನಿತ ಅಗತ್ಯ ಖಂಡಿತ ಅವು ಬಂಡದೆ ಅನ್ನೊಂಜಿ ಆಶಯ ಅಂಚನೆ ಇದು ಸುಮಾರು ಎಡ್ಡೆ ಸಾಧನೆ ಮಲ್ತದಾರೆ ಯಕ್ಷಗಾನ ಪಡ ಬೇತದೆ ಯಕ್ಷಗಾನದ ಬಗ್ಗೆ ಇಟ್ಕೊಂಡ್ಕೊಂಡೊಂದಂಡ ಸಾಧನೆದ ನಡಿಟಿ ಕುಡ್ದು ತೂನಗ ಎರೆಂಪುರ ನೆನವರಿಕೆ ಮಲ್ಪರ ಬಯಕುವರು ಸುರೂಟಾದಿ ಎನ್ನ ಪೊಪ್ಪ ಆನಂದ ಆಳ್ವೇರು ಅವೆಡ್ದು ಬೊಕ್ಕ ಎನ್ನ ಗುರು ಉದ್ಯಾವರ ವಾಮನ ಮಾಸ್ಟರ್ ಅಂಚನೆ ಇಂಕ್ ಪ್ರೇರಣೆ ಇருந்து ಕೇಂಡ ಯಾನ್ ಯಕ್ಷಗಾನಗೆ ಇಂಕ್ ಆ ಕಾಲಡು ಏರ್ಲ ಪ್ರೋತ್ಸಾಹ ಬೆರಿ ಬುಟ್ಟುದು ಈ ಪೋಲ ಅಂದ್ ಬಂದು ಕಲ್ಪೇರ ಏರ್ಲ ಎಜ್ಜಾಂಡು ಅಂಡ ಒಂಜಿ ಕ್ಯಾಸೆಟ್ ಯುಗ ಅಂದೊಂಜಿ ಇತ್ತು ಅಪ್ಪ ಯಕ್ಷಗಾನದ ಕ್ಯಾಸೆಟ್ಲು ಇತ್ತದ CD ಮತ ವೈಜಿ ಕ್ಯಾಸೆಟ್ ಅಂದು ಅಂಚ ಇಲ್ಲಡೊಂಜಿ ಟೇಪು ಕಂತೀರೊಂಜಿ ಬಾರಿ ಮಲ್ಲ ಎಂಕ ಮಲ್ಲ ಗುರು ಆ ಟೇಪ್ ಒಂದು ಬಂದು ಇವತ್ತ ಕ್ಯಾಸೆಟ್ಲು ಒಂಜಿ ಬರ್ತುಡು ಶೇಣಿದಾರು ಸಾಮಗೇರಿ ಜೋಶಿದಾರ್ ಕುಂಬ್ಳೆ ಸುಂದರ್ ರಾಯರು ಜಬ್ಬಾರ್ ಅವ್ರ ಮತ ಹಿಡಿದು ಬೊಕ್ಕ ಆ ಟೈಮಡು ಜಬ್ಬಾರ್ ಸಮೂಹ ಮತ ಹಿಡಿದು ಬೊಕ್ಕ ಅಕ್ಕಲು ಪೂರ ಆ ಟೈಮಡು ಆ ಒಂಜಿ ಅರ್ಥಗಾರಿಕೆ ನಂಗೆ ಕೇಂಡಿದು ಯಾ ಮರಲ ಅದು ಯಕ್ಷಗಾನ ಅರ್ಥಧಾರಿ ಆಯ್ನೆ ಪಂಡ ಆ ಗಾಂಭೀರ್ಯತೆ ವಿಷಯಲು ಅವು ಪೂರ ನನ್ನ ಯಕ್ಷಗಾನದಂಚಿ ಮಸ್ತ್ ಒಯ್ತದನು ಅಂಚಾದ ಅಕ್ಲೇನು ಪೂರ ನೆನೆಪ್ಪೊಡೆ ಅಕ್ಲೇನು ಪೂರ ಕಣ್ಣಿಡ್ದು ಇಜಿಡ್ಲ ಎಂಕ್ ಪ್ರೇರಣೆ ಅಂಚನೆ ನನ್ನ ಜೀವನೋಡು ಏನನ್ನು ಕಲಾವಿದೆ ಅದಿಯಾನು ದುಮ್ಮು ಬರೆಯರೆ ಹವ್ಯಾಸಿ ಅದು ಸಾಮಾನ್ಯನ ಅವಲುಮುಲು ಕಲಾವಿದೆ ಅದಿತ್ತೆ ಏನನ್ನು ಸುರೂ ರಂಗೋಗ ಪರಿಚಯ ಮಲ್ತು ಕೊರ್ನಾರು ಒಂಜಿ ಮಲ್ಲ ಕೂಟೋಲಿ ಪೇರ್ಮುದೆ ಜಯಪ್ರಕಾಶ್ ಇತ್ತು ಅವು ಸುರೂತ ಅನುಭವ ಎಂಕೆ ಎನ್ನ ಹೊಸಂಗಡಿದಲ್ಲಿ ಒಂಜಿ ಕಾರ್ಯಕ್ರಮಡು ಅರ್ನ ಶತ್ರುಘ್ನಗೆ ಅನ್ನೊಂಜಿ ಖುಷಿ ಪಾತಿರ್ನು ಆನ ಹಿಡಿದು ಬೊಕ್ಕ ರೈಕ್ ಏರಪ್ಪಂಬಿ ಒಂಡದು ಒಂಜಿ ದೃಷ್ಟಿ ದಿತ್ತೇರಿ ಹಿಡಿದು ಬೊಕ್ಕ ಅರ್ನ ಸಂಸಾರ ಗಾಂಡಿ ಎಡ್ಡ ರೀತಿಲಿ ನಾನು ಯಕ್ಷಗಾನಡು ಮಲ್ತೇರಿ ಅವೆತ್ತ ಒಟ್ಟುಗು ಏನನ್ನು ಮಸ್ತ್ ತಿಕ್ಕಗಲ್ಲೇ ತೊಂದ್ಬೋದು ಯಕ್ಷಗಾನಡು ಬಡಗು ತಿಟ್ಟುಗಲೇ ನನ್ನ ಪರಿಚಯ ಮಲ್ತದ್ದು ಏನನ್ನು ಬುಲೆ ಪೈನರ್ ಜಬ್ಬಾರ್ ಸಮೋ ಸಂಪಾಜೆ ಮರಪ್ಪೇರ್ನ ಹೆಜ್ಜೇರಿ ಎಂಕ ಭಾರಿ ಒತ್ತು ಕೊರ್ನ ಕಲಾವಿದೆ ಬಡಗು ತಿಟ್ಟುಡ್ಲ ಏನು ಸುಮಾರು ವೇಷ ಮಲ್ತೆ ಅಂದು ಅಂದು ನಾನು ಅಂಕೋಲಗ ಮುಟ್ಟಬಹುದು ವೇಷ ಮಲ್ತದೆ ಅಂದು ಅಂದು ಅಂಚ ನೆನವರಿಕೆ ಮಲ್ಪೊಡ್ದಂಡ ಒಂಜಿ ಖಂಡಿತ ಜಬ್ಬರ್ ಸಮಾರ ಮರಪೆರೆ ಅಪಜಿಂಕೆ ಅಂಚನೆಕಲ ಸ್ಥಳೀಯವಾಯಿನ ಮಿತ್ರೇರ್ನಕ್ಲು ಮಸ್ತ್ ಜನ ಒಲ್ಲೇರಿ ಕುಂಜತ್ತೂರು ಗಣೇಶನ್ನೇ ಬಂಡದು ಏನನ್ನು ಸುರು ಮುಲ್ಪ ಮಾತ ಈ ಯಕ್ಷಗಾನ ಕ್ಷೇತ್ರ ಪರಿಚಯ ಮಲ್ಪ ಏನಕ್ಲಿ ಕೃಷ್ಣ ಪಣ್ಣೆ ಕಿನ್ಯದಾರು ಅಂಚೆನೆ ಎಂಕಲ್ನ ಅಣ್ಣೆ ರತ್ನಾಕರ ಆಳ್ವೇರಿಂದ ಅಂಚೆನೆ ಹರಿಶ್ಚಂದ್ರ ನಾಯಕ ಮಾಡೂರು ಬಂಡದು ಮುಕ್ಕಲು ಪೂರ ಎನ್ನ ಬುಳೆಚಿಲ್ಗೆ ಒಂಜಿ ಬೆರಿತಾಂಗ ಅದು ಉಂಟು ನಕ್ಲಿ ಅಂಚ ಒಂಜಿರಡ್ಡು ಜನ ಅಂದತ್ತು ಮಸ್ತ್ ಜನ ಒಲ್ಲೇರಿ ಖಂಡಿತ ಕನ್ನಡ ಪನ್ಪ ಬಹುಮುಖ ಪ್ರತಿಭೆ ಅಂದು ಖಾಲಿ ಯಕ್ಷಗಾನ ಮಾತ್ರ ಒಂಜಿ ಕಡೆಟ್ಟು ಬೆನ್ನಿದ ಬದುಕು ಬೊಕ್ಕೊಂಜಿ ಕಡೆಟ್ಟು ಗುಬ್ಬುದ ಕಲ ನಾನೊಂಜಿ ಕಡೆಟ್ಟು ಸಾಂಸಾರಿಕವೈನ ಬದುಕು ನಿರ್ಮಾತೆಟ್ಲ ಗೆಲ್ಮನ ತೂವೊಂದು ಇನಿ ಬೇತೆ ಬೇತೆ ಕ್ಷೇತ್ರದಲ್ಲಿ ಮೆಂಚೋದು ಪುರಂಚಿತ್ತಿನ ಸದಾಶಿವ ಆಳ್ವೇರೆಗೆ ನನ್ನಲಾತ್ ಮಲಮಲ್ಲ ಅವಕಾಶಲು ಒದಗದ ಬರಡು ಸಾಹಿತ್ಯ ಪರ ಯಕ್ಷಗಾನ ಕ್ಷೇತ್ರ ಪೈ ಮಾತ ಕ್ಷೇತ್ರಲು ಅರ್ರೈರ್ದಾತ್ರ ಕುಡಲಾತ್ ಮಿಂಚಿದ ಬುಲ್ಕಿರಾವಡು ಪಂಪಿನ ಪಾತಿರನು ಪನಂದು ಐಕ್ ಬೋಡದು ನಮ್ಮ ನಮ್ಮಿಂಚಿತ್ತಿನ
ತುಳುವನಾಡದ ಸತ್ಯ ಚಿತ್ತೋಳು ದೇವರನಗಳು ಮಾತಿರಲ್ಲ ಅರೆಗೆ ಅನುಗ್ರಹ ಮಲ್ಪಾಡು ಪಂಪಿನ ಎಡ್ಡೆಪ್ಪದ ನುಡಿಕೊರೊಂದು ಈ ಒಂಜಿ ಲೇಸಿದಾರ್ನ ಉಡಲಗಂತದ ಮಾತ ವಿಚಾರನೆಲ್ಲ ಪಟ್ಟೊನ್ಯ ಕಾತ್ರ ನಿಕಲ ಮಾತಿರ ಪರವಾದ ಅಂಚನೆ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಅರೆಗೆ ಸೊಲ್ಮೇಲೆ ಅಂತಂದಲ್ಲ ಬಂದರೆ ತಲಪಾಡಿದ ಸದಾಶಿವ ಆಳ್ವೆರ್ನ ಗೆಲ್ಮನದ ನಡೆನು ತುಯ್ಯಾರು ಒಂದು ಇನಿತ ವಿಶೇಷವೈನ ಸಂಚಿ ನನ್ನ ದುಂಬದ ವಿಶೇಷವೈನ ಸಂಚಿಡು ಕುಡಂಜಿ ಸಾಧಕರ್ನ ಪೊಲಬ್ ಮಲ್ತೊಂದು ನಿಕಲ ದುಂಬದ ಕಡೆ ಬರಲ್ಲ ಕಾತೊಂದು ಪ್ಲೇ ಮಾತೆರೆಗೆ ಅಡ್ಡ ಹೊಡೆಸೋಣ ಮೇಲೆ ನವೀನ ಸ್ಪರ್ಶ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.